ನಮಸ್ಕಾರ ಬಂದಲೆ ಇಂದು ತುಳು ತುಡಾರ್ ತುಳುಟು ಪಾತೆರ್ನ ಒಂಜಿ ಪಾತೆರ ಕತೆ ಇನಿತ ಎಂಕಲ್ನ ಬಿನ್ನೇರಾದುಲ್ಲೇರು ಜೆ ತಿಮ್ಮಪ್ಪ ಪೂಜಾರ್ಲು. ಯಾನು ಈ ಒಂಜಿ ಲೇಸುಗ್ ಈ ಒಂಜಿ ಪಾತೆರ ಕತೆತ ಕೂಟಾಗ ತಿಮ್ಮಪ್ಪ ಪೂಜಾರ್ಲೇನು ಬಾರಿ ಮೋಕೆಡ್ ಎದ್ಕೊನೆ. ತಿಮ್ಮಪ್ಪಣ್ಣ ಬಾರಿ ಮೋಕೆದ ನಮಸ್ಕಾರ ಇರೆಗ್. ಬಂದಲೆ ಎಂಕಲು ತಿಮ್ಮಪ್ಪಣ್ಣನೊಟ್ಟಿಗೆ ನೇಡ್ದು ದುಂಬು ರಡ್ಡು ಸರ್ತಿ ತುಳುವೆರ್ನ ರೀತಿ ರಿವಾಜಿಲು ಪನ್ಪುನ ವಿಷಯಡ್ ಪಾತೆರ್ದ. ತುಳುನಾಡು ತುಳುವೆರ್ನ ಬೇತೆ ಬೇತೆ ಕಟ್ಟುಕಟ್ಟಲೆದಾನೆ ರೀತಿ ರಿವಾಜಲದಾನೆ ಅವು ಇಲ್ಲಡಾಪುನಂಚಿತ್ತನ ಲೇಸುಪ್ಪು ಅತ್ತಂಡ ಊರುಡಾಪುನಂಚಿತ್ತನ ಲೇಸುಪ್ಪು ಕುಟುಂಬದ ಉಲಾಯಿಡಾಪುನಂಚಿತ್ತನ ಲೇಸುಪ್ಪು ಮದುಮೆನ ಬಯಕೆನ ನಿಶ್ಚಯನೋ ಅತ್ತಂಡ ಮರಣಕ್ಕೆ ಸಂಬಂಧಪಟ್ಟನ ವಿಚಾರಣೆಪ್ಪು ಇಟ್ಟು ನಮ್ಮ ತುಳುನಾಡು ತುಳುವೇರ್ನ ಕಟ್ಟುಕಟ್ಟಲೆ ದಾದ ದಾದ ಮಾತ ರೀತಿ ರಿವಾಜಲ್ ಪನ್ಪುನ ಬಗ್ಗೆ ಎಂಕಲು ನೆಡ್ದುಂಬು ರಡ್ಡು ಎಗ್ಗಿಡು ಪಾತಿರ್ದ ಪಾತಿರ್ದು ಎಟ್ ಸುಮಾರು ವಿಷಯ ಎಂಕಲು ದುಂಬು ಕೊನತ್ತ. ನಮ್ಮ ತುಳುನಾಡು ದುಂಬುದ ಕಾಲಡು ಇಂಚ ನಿಶ್ಚಯ ಮಂತೊಂತೇರು ಬಟ್ ನಿಶ್ಚಯ ಮದುಮೆದ ನಿಶ್ಚಯ ಇಂಚ ಮಂತೊಂತೇರು ಬಯಕೆ ಇಂಚ ಮಂತೊಂತೇರು ತೊಟ್ಟಿಲು ಪಾಡ್ನಾಗ ಇಂಚಿನ ಮಾತ ಒಂದು ಇತ್ತಂಡು ರೀತಿ ರಿವಾಜಲು ಇತ್ತಂಡು. ಬೊಕ್ಕ ಮದುಮೆ ಮದುಮೆದ ವಿಷಯ ಎಲ್ಲ ಸುಮಾರು ಪಾತೆರ್ದ. ಬೊಕ್ಕ ಆತನಗ ಪೊರ್ತು ಮುಗಿನ ಮದುಮೆದ ಒಂಜಾತ್ ದಿಬ್ಬಣ್ಣ ಕೊಣಪು ನಡೆ ಮುಟ್ಟ ಪಾತೆರ್ದ ಅತ್ತೆ ತಿಮ್ಮಪ್ಪಣ್ಣ ಅಂತೆ ತಿಮ್ಮಪ್ಪಣ್ಣನೊಟ್ಟಿಗೆ ಎಂಕಲು ದುಂಬದ ಕಾಲಡು ಮದುವೆ ಆಪನ ಪೊರ್ತುಗು ದಿಬ್ಬಣ ಎಂಚ ಪೋಪುನಿ ಅಂತ ಇತ್ತೆ ದಕ್ಕಲಿಗೆ ಮತ್ತವು ಮತ್ತ ಕೇಂಡ ಇತ್ತೆ ಪತ್ತ ಆಲ್ರೆಡಿ ಮದುವೆ ಆಪುಂಡು ಕಾರಡು ಬತ್ತದ ಜಪ್ಪೇರು ಫೋಟೋ ದಾಖಲು ವಿಡಿಯೋ ದಾಖಲು ಮತ್ತೆ ಎದ್ಕೊನುವೇರು ಅಂಚೆ ಉಂಟು ದಿಬ್ಬಣ ಪೋಪುನ ಕೆರೆಮ ಇಚ್ಚಿ ಅಂತ ದುಂಬದ ಕಾಲಡು ಇಂಚೆ ಇತ್ತಂಡು. ಇನ್ನು ಭಾರಿ ಪೊರ್ಲ ಅದು ನಮ್ಮ ಮುರಾಣಿದ ಪಾತ್ರೆ ಕತೆ ಇಟ್ಟು ತಿಮ್ಮಪ್ಪಣ್ಣೆ ಪಣದಿತ್ತೇರು ಇಡೀ ಖಂಡದ ಪುಣಿಟೆ ಪೋಪುನಿ. ಬೊಕ್ಕ ಅವು ಕೈತಲ್ ಕೈತಲ್ ಎತ್ತೆರೆ ಆನಗ ಮದಿಮಾಯನ ಇಲ್ಲಡೆ ಮದಿಮಾಲ್ನ ಇಲ್ಲಡದು ದಿಬ್ಬಣ ಮದಿಮಾಯನ ಇಲ್ಲಗ ಪೋಪುನಿ ದುಂಬದ ಕಲಡು ಇಲ್ಲಡ ಮದುವೆ ಅವಂತುಂಡು ಜಾಲಡ ಕಂಡಡ ಮತ್ತು ದುಂಪ ಪಾಡದು ಮದುವೆದ ಲೇಸ್ ತೊಂತೇರು. ಅಪಗ ಪುಳ್ಯಕಾಂಡೆ ದಾರೆ ಆಂಡದಂಡ ಒಂದು ಜನ ಬೊಲ್ಪು ಬೊಲ್ಪು ಆನಗನೆ 4 ಗಂಟೆದ ಪೊರ್ತಿಗೆ ದಿಬ್ಬಣ ಪಿದಾಡು ಅಂತುಂಡು ದಾಯಪಂಡ ಏತೋ ಮೈಲು ನಡತದು ಪೋಯರೆ ಇತ್ತಂಡು. ಇಂಚ ಬೊಕ್ಕ ಮದಿಮಾಯನ ಇಲ್ಲದ ಕೈತರ್ ಕೈತರ್ ಇತ್ತನಾಗ ರಡ್ಡು ಗರ್ನಾಲ್ ಮತ್ತೆ ದಕ್ಕೆರೆ ಇತ್ತು ನಕ್ಲೆಲ್ಲ ಗೊತ್ತಾವಡು ಒಂದು ಎಂಗ್ಲು ಬರೋಂದಿಲ್ಲ ಕೈತಲ್ ಕೈತಲ್ ಮುಟ್ಯ ಸಾದಿ ಅಂತ ಅಂತ ಇಂಚ ಮಾತ ಇತ್ತಂಡು. ಬದಲ ಇನ್ನು ಎಂಕಲು ಈ ಪಾತ್ರೆ ಕಥೆಯನ್ನು ದುಂಬುಕೊನಾಗ ಮದಿಮೆದ ಇಂಚ ಮಾತ ವಾ ಸ್ವರೂಪಡು ಮದಿಮೆ ಅಪುಂಡು ಮದಿಮೆದ ದಾರೆ ದಾರೆ ಮೈಪುನ ಇಂಚ ಜನ ಕರಿಮಣಿ ಕಟ್ಟುನ ಇಂಚ ಬೊಕ್ಕ ದಾಂಡ ಮದಿಮೆದ ಮನಸ್ಸು ಇಂಚ ಐಕೆದಾಯ್ದ ರೀತಿ ರಿವಾಜಲ್ಲುಂಟು. ಬೊಕ್ಕ ಇಡೀ ಮದಿಮೆ ಮುಗಿಯಪ್ಪನ ಪೊರ್ತುಗು ಪೊಣ್ಣೊಚ್ಚಿದ್ದು ಕೊರ್ಪುನಿ ಎಂಚ ಏರು ಕೊರ್ಪುನಿ ಈ ವಿಷಯ ಮಾತ ಇತ್ತೆ ಪಾತ್ರೆ ಕತೆ ಉಂಟು. ಹೊಂದ ತಿಮ್ಮಪ್ಪಣ್ಣರು ಅರ್ನ ಭಾರಿ ಬೊರ್ಲದೊಂಜಿ ಬೂಕುಲ ಉಂಟು. ನಿಕಲೇನು ಸಾಧ್ಯ ಆಂಡ ಪಗ ಪಗ ತೂವನೋಡು ಜನ ಓದೋಡು ಜನ 4 ಜನಕ್ಕೆ ಪನೋಡು ತುಳುವೇರ ರೀತಿ ರಿವಾಜಲು ಬೊಕ್ಕ 14 ಸಂಸ್ಕಾರలు ಪನ್ಪುನ ಒಂಜಿ ಬೂಕು. ತಿಮ್ಮಪ್ಪಣ್ಣೆ ಸುಮಾರು ಬೂಕು ನಾಟಕ ಮತ್ತ ಬರೆಯಿನಾರು ತುಳುತ್ತ ಮಿತ್ತದ ಭಾರಿ ಮಲ್ಲ ಅಭಿಮಾನಿ. ಈ ಬುಕ್ಕುಡು ಆರು ಇಡೀ ಒಂಜಿ ತುಳುನಾಡದ ರೀತಿ ರಿವಾಜುಲೇನು ನಮಕ್ ಕಟ್ಟದು ಕೊರ್ತೇರು ಅಂತ ಆ ಒಂಜಿ ನೆಲೆಟ್ಟೆ ಎಂಕಲ್ನ ಪಾತ್ರೆ ಕತೆಲಿತ್ತೆ ದುಂಬು ಹೋಗ್ಕೊಂಡು ಅಂದ ಒಂದು ತಿಮ್ಮಪ್ಪಣ್ಣ ಮೊರಳಿ ನಮ್ಮ ಪಾತ್ರೆನ ಇಟ್ಟು ದಿಬ್ಬಣ ಮುಟ್ಟ ಪೊಗ್ಗುನಡೆ ಮುಟ್ಟ ಪಾತ್ರೆ ಅಂತ ದಿಬ್ಬಣ ಪೊಗ್ಗಿ ಬೊಕ್ಕ ಎಂಚಿನ ದಾದ ರೀತಿ ರಿವಾಜುಲು ದಿಬ್ಬನ ಬನ್ನ ದಿಬ್ಬನ ಪೊಗ್ಗಿ ಬೊಕ್ಕ ಕೈ ಕಾಡಿ ಪೊಗ್ಗು ಮಾತ ಕೊಲ್ಲುವೇರು ದುಂಪೊಡು ಕೊಲ್ಲಿನಾಕ್ಲೇಗೆ ಈ ಸುರುಟು ಒಂಜಿ ದುಂಬೊಂಜಿ ಸುರುಟು ಬೆಲ್ಲ ನೀರು ಕೊರ್ಪಿನ ಕ್ರಮ ಇತ್ತು. ಬೆಲ್ಲ ನೀರು ಬೆಲ್ಲ ನೀರು ಆ ಸಭೆಗೆ ಮಾತ ಬೆಲ್ಲ ತುಂಡದ ಬೊಕ್ಕ ನೀರ್ಲ ಪಟೊಂದಿತ್ತೀರು ಅಂಚ ಐದು ಬೊಕ್ಕ ಅವು ಬೆಲ್ಲ ನೀರು ಪೋದು ಬೊಕ್ಕ ಅಂತ ಅವು ಲಿಂಬೆ ಸರ್ಬತ್ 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 ಕೊರ್ಪಿನಡೆ ಬತ್ತುಂಡು. ಅಂಚ ಮಾಮೂಲು ಅವೇ ಸರ್ಬತ್ ಬೊಕ್ಕ ಮಾತ ಸಭೆಗೆ ಪಟ್ಟಿ ಬೊಕ್ಕ ಬೊಕ್ಕ ಬಾಕಿದ ಇಂದು ಐದಕ್ಕೆ ಬಚ್ಚಿರೆ ಪೋಲು ಕೊರ್ಪಿನ ಕ್ರಮ ಬಚ್ಚಿರೆ ಪೋಲು ಅಂದ್ ದುಂಬು ಬಣ್ಣಗ ಈ ಬಚ್ಚಿರೆ ಪೋಲು ಪಂಡ ಸಭೆಗೆ ಕೊರ್ಪುನ ಸಭೆಗೆ ಬಂದು ಮಾತಿರೆ ಇಲ್ಲ ಮಾತಿರೆ ಮಾತಿರೆ ಪನ್ನಗ ಅವು ಅಕುಲು ತಯಾರು ಮಾಡಿ ದೀದುಪ್ಪೇರು ಹರಿವನಡು ಬಾರ್ದು ಬಚ್ಚಿರೆ ಪೋಲು ಸುಣ್ಣ ಪುಗೆರೆ ಮಾತ ಹರಿವನಡು ದೀದುಪ್ಪೇರು ಬಣ್ಣ ಬಿನ್ನೇರು ಬಣ್ಣ ದುಂಬು ಎಂಜನಾಗ ಈ ವಾಲೇಸಾವಡು ಅಲ್ಪ ಈ ಬಚ್ಚಿರ ಪೂಲು ಬಾರಿ ಮರ್ಯಾದೆ ಇತ್ತು. ಅಂಚಿ ಬಚ್ಚಿರ ಪೂಲು ಇದ್ದನ್ನ ಕೂಟ ಅವು ಕೂಟನ 10 ಪನ್ಪಿನ ಲೆಕ್ಕೋಡು ಅಡಮುಟ್ಟಂಜಿ ಬಚ್ಚಿರ ಬಜ್ಜೆ ಮರ್ಯಾದೆ ಇತ್ತು. ಕೂಟನೆ 10 ಪನ್ನ ಬಚ್ಚಿರ ಪೂಲು ಕೊರ್ಜಿಡ ಎತೋ ಕೊಡ್ಡು ಗಲಾಟೆ ಮಾತ ಆಚಿನ ಇತ್ತು ಸಂಭ್ರಮ ಇತ್ತು. ಒಂಜಿ ಲೇಸುಡು ಒಂಜಿ ಬಚ್ಚಿರ ಪೂಲು ಕೊರ್ಜಿರು ಪನ್ನ ಮರ್ಯಾದೆ ಅವು ಮರ್ಯಾದೆ ಒಂಜಿ ವಿಷಯ ಅವು. ಖಾಲಿ ಬಚ್ಚಿರ ಪೂಲು ತಿನಿಯರೆಂದ ಅತ್ತು ಐಟೊಂಜಿ ಮರ್ಯಾದೆ ಮರ್ಯಾದೆ ಕೊರ್ನು ಮರ್ಯಾದೆ ಕೊರ್ಪಿನಂಜಿ ಬಚ್ಚಿರ ಆತ ಒಂಜಿ ಮಹತ್ವ ಇತ್ತು ಅಂಚ ಬಚ್ಚಿರ ಪೂಲು ಮಾತ ಇನಿಕಲ ಇನಿಕಲ ಉಂಡು ಕೆಲ ಪಡ್ಡಿ ಉಂಡು ಬೊಕ ಅಂಚನೆ ನಮ್ಮ ಈ ಪಣವ ಮಾತ ಕೊರ್ಪಣ ಪೊರ್ತುಗಲ ಅಂದ್ ಬಚ್ಚಿರ ಬಚ್ಚಿರ ಬಜ್ಜಿ ಕೊರ್ಪಿನ ಕ್ರಮ ಇತ್ತು ಉಂಡು ಉಂಡು ಇತ್ತೆಲ್ಲ ಉಂಡವು ನಮ್ಮಂಜಿ ವೆಹಿಕಲ್ ಕಾಣಿ ಕೊರ್ಪುಂಡ ಆ ಬಚ್ಚಿರ ಬಜ್ಜಿ ಒಟ್ಟಿಗೆ ದೀದು ಕೊರ್ಪಿನಂಜಿ ಪಣ ಆ ಬಚ್ಚಿರ ಬಜ್ಜೆಗೆ ಆತೊಂಜಿ ಮಹತ್ವ ಉಂಡವು ಆಯ್ತ ಬಗ್ಗೆನೆ ನಾ ಬೂಕುಡು ಬಚ್ಚಿರ ಬಜ್ಜೆ ಬಂದಾಗ ಇಂಚಿನ ಒಂದು ಬರೆ ತೆರಿಪದೆ ಪಣ ಬಚ್ಚಿರೆಗೆ ಒಂದು ಉಂಡು ಬಚ್ಚಿರ ಬಂಡ ದಾದ ಬಜ್ಜೆ ಬಂಡ ದಾದ ಬಜ್ಜೆಗೆ ಇಂಚ ಮಹತ್ವ ಮತ್ತೆ ಏನಾಯ್ತು ಆ ಬೂಕುಡು ತೆರಿಪದೆ ಬಚ್ಚಿರ ಬಜ್ಜೆ ತಾರಾಯಿದ ಬಗ್ಗೆ ಅಂಚ ಆ ಬಚ್ಚಿರ ಬಜ್ಜೆ ಬಾವಿ ಬಚ್ಚಿರ ಮತ್ತೆ ತಿಂದುದಾಯಿ ಬೊಕ್ಕ ಬೊಕ್ಕ ಬಾಕಿದ ಕೆಲಸ ದುಂಬುಕೋಣ ಪನ್ನಾಗ ಈ ಮದಿಮಲೆಗೆ ಸೀರೆ ಕೊರ್ಪಿನ ಪೂ ಸೀರೆ ಕೊರ್ಪಿನ ಈ ಕ್ರಮ ಮದಿಮಾಲೆಗೆ ಪೂ ಸೀರೆ ಪೂ ಸೀರೆ ಕೊರ್ಪಿನ ಕ್ರಮ ಉಂಟು ಅಂಚಿ ಅಪ್ಪನ್ನಾಗ ಇತ್ತೆ ಮದಿಮಾಲ ಉಳ ಪೋಪೇರು ಐದಕ್ಕ ಮದಿಮಾಲ ಪಿದೈಲೆ ತಾರ್ಪೇರು ದೊಂಪೋಗು ದೊಂಪೋಗುಲೆ ತೊಂಬತ್ತದೆ ಅಲ್ಪ ಈ ಪೂ ಸೀರೆ ಪೂ ಒಂದು ಸೀರೆ ದೀದು ಐತ ಒಂಜಿ ಒಂಜಟ್ಟಿ ಮಲ್ಲಿಗೆ ದೀದು ಒಂದು ಚೆಂಡು ಮಲ್ಲ ದೀದು ಅವೇನು ಪೊನ್ನ ಈ ಪೊನ್ನನ ಮೈತಿದಿ ಪೊನ್ನ ಮದಿಮಯನ ಫಲಿ ಹಾಲು ಪತ್ತೊಂದು ಪಾಲು ಸೀರೆ ಹಾಲು ಕೊರ್ಪಿನ ದುಂಬು ಹಾಲ್ನ ಸೀರೆ ಒಂಜಿ ಬೈರಾಸ್ ಪೊಗೆ ಪಾಡೋನು ಹೇಳಕುಡು ಆ ಸೀರೆ ಕೊರ್ಪಿನ ಒಂಜಿ ಬೈರಾಸ್ ಪೊಗೆಯಲ್ಲಿ ಪಾಡೊಂದು ಅವಿದಕ್ಕ ಆ ಪೊನ್ನನ ಎದುರು ಉಂತಾದೆ ಆ ಪೊನ್ನನ ಪಲಿ ಪಿರಾಡುಂತು ಕೂಡ ಪೊನ್ನನ ಪಿರಾಡುಂತು ಪಿರಾಡುಂತು ಅಂಜಿ ಗುರ್ಕಾರನಕು ಮಾತ ಪಕ್ಕ ಪೊನ್ನನ ತಮ್ಮಲೆ ಅಪ್ಪೆ ಅಮ್ಮೆ ಪೂರಾಕ ಸುತ್ತ ಉಂತು ಉಂತುದಾನಗ ಈ ಆನನ ಪಲಿ ಈ ಹರಿವನನು ಪೊನ್ನನ ತರೆಮಿತ್ರ ಕೊರ್ಪಾಲ್ ಪೊನ್ನನ ತರೆಮಿತ್ತಡೆ ತರೆಮಿತ್ತಡೆ ಅಂದ ಆ ಪಲಿದೆತನು ಅದು ಪಲಿದೆತೊಂದು ಅಂಚೆನೆ ಮೂಜಿ ಸರ್ತಿ ಹಾಕುದ ಇನ್ನು ಪಗಪೇರು ಆಕನ ಕೈಯನ ಕೈ ಪಗಪೇರು ಮೂಜಿ ಸರ್ತಿ ಮೂಜಿ ಸರ್ತಿ ಪಗಪೇರು ಅಂಚ ಮೂಜಿ ಸರ್ತಿ ಪಗತದ ಆಯಿ ಬೊಕ್ಕ ಬೊಕ್ಕ ಈ ಹರಿವನು ಆ ಪೊನ್ನ ಮದಿಮಾಲನ ಕೈಟು ಕೊರ್ಪೇರು ಮದಿಮಾಲನ ಕೈಟು ಕೊರ್ಪೇರು ಕೊರ್ಪೇರು ಮದಿಮಾಲ ಆಯಿನ ಹರಿವನ ದೆತೊಂದು ಅವೇನು ತನ್ನ ಪಲಿನ ಕೈಟು ಕೊರ್ದು ಈ ಸೀರೆ ಕೊರ್ನ ಕಾರ್ಪತ್ತನ ಕ್ರಮ ಉಂಟು ಕಾರ್ಪತ್ತೆರಡು ಸೀರೆ ಕೊರ್ನ ಕೊರ್ನಾಕಲ್ನ ಕಾರ್ಪತ್ತು ಕಾರ್ಪತ್ತದಾದ ಐದಕ್ಕ ಉಲಾಯಿಲೆ ತಂಬೋಪು ಉಲಾಯಿಲೆ ತಂಪೋದು ಐದು ಬೊಕ್ಕ ಆ ಪಣ್ಣನ ಐತ ಮಲ್ಪೇರು ಪನ್ನ ಈ ದಾರ ಸೀರೆ ಎಂದು ದಿಬ್ಬಣದ ಸೀರೆ ದೇತದೆ ಐದಕ್ಕೆ ಈ ದಾರದ ಸೀರೆ ಅಂತ ತುತ್ತಾವೆ ದಿಬ್ಬಣದ ಸೀರೆ ದಾರದ ಸೀರೆ ತುತ್ತಾವೆ ತುತ್ತಾವನು ಐದಕ್ಕೆ ಮೂಲ ಒಕ್ಕೊಂಜಿ ಕ್ರಮ ಇಂಚ ಬಂದಾಗ ಈ ಪೊನ್ನಾಗ ಪೂ ಸೀರೆ ಕೊರಂದೆ ಆನಗ ಐತಾಪೆಲೆ ಕೈಚಿ ಆನ ಐತ ಹೆಚ್ಚಿ ಪೊಣ್ಣಗ್ ಪೂ ಸೀರೆ ಪೊಣ್ಣ ಪೊಣ್ಣಗ್ ಧಾರೆದ ಸೀರೆ ಕೊರಂದೆ ಐತಾಪೆಲೆ ಆ ಪೂ ಸೀರೆ ಕೊರ್ದಾಯಿ ಬೊಕ್ಕ ಬೊಕ್ಕ ಆನನ ಐತ ತುರು ಮಲ್ಪೊಡು ಅಂಚ ಅಂಚ ಇತ್ತಂದು ಅಂಚ ಐದಕ್ಕ ಈ ಪೊಣ್ಣಗ್ ಕೊರ್ದಾಯಿ ಬೊಕ್ಕ ಪೊಣ್ಣನ ಕಡೆ ಈ ಆನನ ಕಡೆ ತಕೊಲು ಪೊಣ್ಣನ ಐತ ಮಲ್ಪೇರು ಪೊಂಜೋಲು ಮಾತ ಒಟ್ಟು ಸೇರಿದ ಐತ ಮಲ್ಪೇರು ಅಂಚೆನೆ ಈ ಆನನ ನನಿಕೆ ಭಾವನಕು ಮಾತ ಈ ಆನನ ಐದಕ್ಕ ಐತ ಐತ ಮಲ್ಪೇರು ಮಲ್ಪೇರು ಆ ಪೊರ್ತುಡೇನೆ ಪೇಟ ಈ ಪೇಟ ಇಂಜ ದುಂಬು ಪೇಟ ಇಜ್ಜಾನ ದುಂಬು ಈ ಪೇಟ ಇಜ್ಜಾನ ಅಪಗ ಅಪಗ ಎಂಜಿ ಇತ್ತು ಒಂಜಿ ವೇಸ್ಟ್ ಇದ ಡಬ್ಬ ಕಚ್ಚ ಬಾಡುನಿ ಕಚ್ಚ ಬಾರ್ದು ಐದಕ್ಕ ಐತ ಮಿತ್ತು ಬೊಲ್ದುದ ಅಂಗಿ ಉದ್ದಕ ಐತ ಅಂಗಿ ಐದು ಬೊಕ್ಕ ಐಕೊಂಜಿ ಮೋನೆ ಮತ್ತೆ ಸಿಂಗಾರ ಮಲ್ತ ಪೌಡರ್ ಮತ್ತೆ ಪಾಡ್ದು ಸಂಟು ಮತ್ತೆ ಪೂಜೆ ಐದಕ್ಕೆ ಅಪ್ಪ ಗಾಂಧಿ ಟೊಪ್ಪಿ ಇತ್ತು ಒಂಜಿ ಓ ಗಾಂಧಿ ಟೊಪ್ಪಿ ಇತ್ತು ಸುರೂಟ್ ಇತ್ತು ನಮ್ಮ ಮದುವೆ ಗಾಂಧಿ ಟೊಪ್ಪಿ ಓ ಮದುವೆಯಾಗಿ ಗಾಂಧಿ ಟೊಪ್ಪಿ ಗಾಂಧಿ ಟೊಪ್ಪಿ ಕಚ್ಚ ಬಾರ್ದು ಬೈದ ಬೊಲ್ದು ಅಂಗಿ ಪಾಡ್ದು ಐದಕ್ಕೆ ಗಾಂಧಿ ಟೊಪ್ಪಿ ಈ ಗಾಂಧಿ ಟೊಪ್ಪಿ ಪೋಯಿ ಬೊಕ್ಕ ಐದಕ್ಕ ಬತ್ತು ನಂಜಿ ನಮ್ಮ ಈ ತುಂಬುದ ಕೆಲವರ್ನ ಈ black and white photo ದೆಪ್ಪನ ಕಾಲಾಡು ಕೆಲವು ಫೋಟೋ ಕ್ಲೇಡ್ ಮದುವೆಡ್ ತೋಜಿದುಂಡು ಆ ಟೊಪ್ಪಿ ಗಾಂಧಿ ಟೊಪ್ಪಿ ದೀಪಿನ ಕ್ರಮ ಇತ್ತು ನಾವು ಅವು ಸಮಾರು ಸಾಧಾರಣ ಒಂಜಿ ಎನ್ನಲೆ ಕೊಡೊಂಜಿ ಅಜಿಪ್ಪ ಅಜಿಪತ್ತೈನು ಅಜಿಪತ್ತು ಎನ್ಮನೆ ಬಿಟ್ಟಲ್ಲ ಹಿಂಗೆ ಸೂತಿನ ನೆನಪು ಅತ್ತೆ 1968 ಉಂಟಲ್ಲ ಸಾಧಾರಣ ಟೊಪ್ಪಿ ದೀಪಿನ ಕ್ರಮ ಇತ್ತು ನಾವು ಐದು ಬೊಕ್ಕದ ಅದನ್ನು ಮಣ್ಣಾಗ ಆ ಟೊಪ್ಪಿ ಪೋಂಡು ಬೊಕ್ಕ ಅಂದು ಕಟ್ಟು ಈ ಮುಂಡಾಸು ಕಟ್ಟು ಒಂಜಿ ಕ್ರಮ ಬತ್ತು ಮುಂಡಾಸು ಕಟ್ಟರು ಕಟ್ಟು ಅವು ಇಲ್ಲಡೆ ಕಟ್ಟು ನಾಕಲು ಇಲ್ಲಡೆ ಕಟ್ಟುನಿ ಅಂತ ತೆರಿದಿನ ಹಾಕಲು ಹೊರಲು ಮುಂಡಾಸು ಕಟ್ಟು ಐದು ಬೊಕ್ಕ ದಾನ ಮಣ್ಣಾಗ ಈ ಪೇಟದ ಬತ್ತನು ಕ್ರಮ ಪೇಟ ಕಟ್ಟುನ ಬತ್ತನು ಪೇಟ ಆಯ್ತಾ ಆಯ್ತು ಪೇಟ ಕಟ್ಟೋಡಂದ ಆ ಪೇಟ ಕಟ್ಟ ಗೊತ್ತಿತ್ತಿನ ಯಾವಡು ಪೇಟ ಕಟ್ಟರೆ ಗೊತ್ತಿತ್ತಿನ ಏನವಡು ಆಯನ ಕುಲಿಲಡಿಲಿ ತೊಂತೇರು ಲೆಕ್ಕದ ಒಂಜಿ ಮದ್ಮೆಗೆ ಒಂಜಿ ಆಯ್ತ ಮಲ್ತದ್ದು ಪೇಟ ಕಟ್ಟದು ಕೊರಡು ಬಂದು ಬರುವಂತೆಲ್ಲ ಬರ್ತುಂಡು ಅವದೆಲ್ಲ ಕಾಸು ಕತ್ತು ಲೆತ್ತದು ಪೇಟ ಕಟ್ಟವನು ಪೇಟ ಕಟ್ಟ ಮತ್ತೆ ಐದಕ್ಕೆ ಅವು ಪೇಟದೊಂದು ಬತ್ತು ಪೇಟ ಕಟ್ಟದೆ ಸುಮಾಲ್ತೇವೆ ಅಂಚ ಆ ಪೇಟ ಕಟ್ಟನಟ್ರೆ ಯಾವನ ಸಾಧಾರಣ ಕೆಲವು ಮದ್ಮೇಡು ಪೋತೆ ಪೇಟ ಕಟ್ಟರೆ ಕೆಲವು ಮದ್ಮೇಡು ಮನೆ ಎಂಗ್ಲೆ ಬಕ್ಕ ಗೊತ್ತುಂಡು ಮೊನ್ನೆ ಬಕ್ಕ ಲೆಪ್ಪೇರು ಲೆಪ್ಪೇರು ಸುಮಾಲ್ತೇವೆ ಅಂಚ ಪೋದು ಪೇಟ ಕಟ್ಟುದು ಯಾಲ ಮಸ್ತ್ ಕಟ್ಟದೆ ಪಂಡ ನೆನಪಂಡು ಎನ್ನ ಅಮ್ಮೇರ್ಲ ಎಲ್ಲ ಸಾಧಾರಣ ಆರ್ ಪೋಪನ ಚಿತ್ತನ ಆ ಕಾಲಡ್ ಪೇಟ ಕಟ್ಟುನ ಚಿತ್ತನ ಮದ್ಮೆ ಮತ್ತ ಆರ್ಲ ಪೇಟ ಮತ ಕಟ್ಟು ಬಕ್ಕ ಈ ಕಚ್ಚ ಬಾಡ್ನ ಮತ್ತೆ ಮತ್ತೆ ಕಲ್ತೆ ಬಕ್ಕ ಅಂಚ ಪಂಡ ತೂದು ತೂದು ಕಲ್ತದ ಐದಕ್ಕ ಮದ್ಮೆ ಐತ ಮಂತಾರೆ ಮತ್ತ ಅಂಚ ಪೋಂದಿತ್ತೆ ಐಟ್ ಬಗ್ ದಾದ ಬಂತು ನನಗ ಈ ಪೇಟ ಕಟ್ಟೆರ ಒಂಜಿ ಒಂಜಿ ಮುಕ್ಕಾಲು ಗಂಟೆ ತಾಗೊಂದಿತ್ತು. ಪೇಟಕ ಅವ ದೊಂಗ ಅಲ್ಪ ಕಟ್ಟನಾಗ ಒಂಜಿ ಮುಕ್ಕಾಲು ಗಂಟೆ ಬೋಡಾಪುನ ಆ ಸುತ್ತೋಡನ ಆತುಕೊಂಡು ಮಲ್ಲ ಸೀರೆ ಅವು ಮಲ್ಲ ಸೀರೆದಾತು ಉದ್ದವನು ಐನು ಸುತ್ತುದು ಸುತ್ತು ಸುತ್ತುದು ಕಣವಡ ಅದಕ್ಕೆ ಅವು ಸಾಧಾರಣ ಮುಕ್ಕಾಲು ಗಂಟೆ ಪೋನಾಗ ಮುಲ್ಪ ದಾನ ಬಂದಾಗ ಕೆಲವು ಕಡೆ ಅವು ಹಿಂದಕ್ಕೆ ತೊಂದರೆ ಅಂತ ದಾರದ ಪೊರ್ತುಗು ಈ ದಾರದ ಪೊರ್ತುಗು ದಾರದ ಮೂರ್ತಗು ಮೂರ್ತಗ ತೊಂದರೆ ಬತ್ತ ಕೆಲವು ಕಡೆ ಪೇಟನೆ ಕಟ್ಟದ ಹೆಜ್ಜಿ ಪೇಟ ಕಟ್ಟದ ಹೆಜ್ಜಿ ಪನ್ನಗವು ಈ ಮದಿಮಾಲ ಮದಿಮೆ ಆಯ್ತಾ ಏತು ಮಲ್ತನಲ್ಲ ಮುಗ್ಗೇರೆಜ್ಜ ಒರಿ ಬತ್ತದವು ಸರಿ ಆಯ್ತು ಅನ್ಪಿನಿ ಕುರನ್ನು ಸರಿ ಆಯ್ತು ಕಚ್ಚೆ ಸರಿ ಆಯ್ತು ಸರಿ ಆಯ್ತು ಅಂಚ ಮಾತ ಅವು ಸರಿ ಮಲ್ಪುನೆಟ್ಟಿ ಆ ಪೊರ್ತು ಪೋಪುಂಡು. ಅಪ್ಪಗ ಈ ಪೇಟ ದಾದಾನ್ ಮಣ್ಣಗ ಈ ರೆಡಿಮೇಡ್ ಮಕ್ಕಳು ಅಂಗಡಿದಾಗ ಸುಮ್ಮನೆ I readymade ಕಟ್ಟದಿದ್ದೀಯಾರ ಸುಮ್ಮನೆ ಕಟ್ಟದೆ ರೆಡಿ ಅಪ್ಪ ಕುಂಟು ದೆಪ್ಪನಾಗನೇ ಈ ಪೇಟಾಲ ಆಯ್ತು ಪೇಟಾಲ ಜೊತೆ ಅಂಚ ಬೊಕ್ಕ ಈ ಪೇಟ ರೆಡಿಮೇಡ್ ಪೇಟಗ್ಲ ಮತ್ತೆ ವ್ಯತ್ಯಾಸ ಉಂಟು. ನಮ್ಮ ಕಟ್ಟಿನ ಪೇಟ ಅವು ಗಟ್ಟಿಯಾದಪ್ಪು ಗಟ್ಟಿಯಾದ ಅವು ಜಾರುಜಿ ಪತ್ತು ಜಾರುಜಿ ಬಕ್ಕ ಈ ರೆಡಿಮೇಡ್ ಪೇಟ ಅವು ದಾದವನ್ನಾಗ ಅರ್ಧ ಜಾರ್ದು ಕೆಲಸ ಇಡೀ ಮೂನ ಕವರಾಪಿನಲಪ್ಪು ಪನ್ನ ಜಾವುಲು ಆ ಬೋರ್ತಿನ ಸೈಜ್ ಸಿಕ್ಕುಜವು ಸೈಜ್ ಅಲ್ಪ ಅಂತ ಕಿರಿಕಿರಿ ಆಪುಂಡು ಅಂಚ ಐದಕ್ಕ ಕೆಲವು ಅಲ್ತದ ಎತ್ತದ ಕಟ್ಟುನ ಕ್ರಮ ಮಾತ ಬತ್ತುಂಡು ಅಂಚ ಪೇಟ ಕಟ್ಟುನ ದುಂಬುಲ ಐಟ್ ಬೊಕ್ಕೊಂಜಿ ಕ್ರಮ ಇತ್ತು ಒಂಜಿ ಐಟ್ ಹಂಬ ಬೂಕುಡು ಪಾಡ್ದೆ ಪನ್ನ ಈ ನಮ್ಮ ಉಡುಪಿ ಕೃಷ್ಣರಾಯ ತುಳುವ ರಾಜ ತುಳುವನ ರಾಜ ಕೃಷ್ಣರಾಯ ದೇವರಾಯ ಕೃಷ್ಣದೇವರಾಯ ದೇವರ ಆಯ ಒಂದು ಪೇಟ ಕಟ್ಟುವ ಆಯನ ಪೇಟನ್ನು ಸಾಧಾರಣ ಅವೇನು ಕೆಲವರು ಕಟ್ಟೊಂದಿತ್ತೇರು ಅಂಚ ಅವಂತ ಬಂಗದ ಬೇಲೆ ಅವು ಐಟ್ ಬಂದಾಗ ಒಂಜಿ ಸುತ್ತುದ ಐಕ್ ಬಚ್ಚಿರ ಬಜ್ಜೆ ಮದಿಯರ ಸುತ್ತದ ಬಚ್ಚಿರ ದಿಯರ ಇನಿಕ್ಲ ನಮ್ಮ ತುಳುವೆರ್ ನೆಟ್ಲ ಬೊಕ್ಕ ಕೆಲವು ಏನು ಬುಡಕಟ್ಟ ಸಮುದಾಯದ ಅಕಲ್ನ ಅಕಲ್ ಕಚ್ಚೆ ಕಟ್ಟನಾಗ ಇಡೀ ಐಕ್ ಈ ಬಚ್ಚಿರ ದೀಪಿನ ಒಂಜಿ ಕ್ರಮ ಉಂಡು ಐಕ್ ಅಂಚ ಅವೊಂಜಿ ಕ್ರಮ ಇತ್ತು ಅವು ಪಂಡ ಐಟ್ ಐಕ್ ಒಂಜಿ ಕೆಂಪುದ ಮಾತ್ರ ಕೊಂಡು ಪಾಡೊಂತೆ ಅಂದ್ ಕೆಂಪುದ ಸಾಲು ಐಕ್ ಈ ಕೆಂಪುದ ಸಾಲು ತೂದುಪ್ಪಾರ್ ಸಾಧಾರಣ ಮದಿಮೇಡು ಈ ಅಡ್ಡು ಪಾಲ್ದ ಹಿರಿಯಾಕುಲ್ಲ ಕೆಂಪು ಮುಂಡಾಸ್ ಕಟ್ಟೊಂತೀರ ಒಂದು ಒಂಜಿ ಪೊರ್ತುಡು ಪ್ರತಿ ನೆನಪು ಮದುವೆ ಪೋನಾಗ ಆ ತಿರ ತರೆಟ್ಲ ಕೆಂಪು ಸಾಲ ಮುಂಡಾಸ್. ತುಳುವೆರ್ನ ತುಳುವೆರ್ನ ನಮ್ಮ ಆರಾಧನಾ ಕ್ರಮಟ್ಟು ತೂನಗಲ ಭೂತಾರಾಧನೆದ ವಿಷಯ ಎಡ್ಲ ತುಲೆ ಅಲ್ಪ ಕೆಂಪುಲ ಬುಲ್ದಲ ತೋಜು ಕೆಂಪುಲ ಬುಲ್ದಲ ಹೆಚ್ಚ ಮಹತ್ವ ಅವು ಅನಿತಾ ಪಡು ಜಿನ ಆಯ ಪಾಡ್ನ ಜಿನ ದಿನಸೊಪ್ಪು ಇಜನ್ ನಮ್ಮ ದೇವಸ್ಥಾನಗ್ ತೂಂಡಲ ತೂಂಡಲ ದೇವಸ್ಥಾನ ದೇವರ ತುಂಬನ ತಂತ್ರಿದ ಅಕ್ಲ ಅಣ್ಣ ಅಕ್ಕಲ ಒಂಜಿ ಕೆಂಪುದ ಕೆಂಪುದ ಒಂಜಿ ಪಾಡು ಕೆಂಪು ಒಂಜಿ ಅಲ್ಪ ಒಂಜಿ ವಿಶೇಷ ಕೆಂಪುದ ಮುಂಡಾಸ್ ಮುಂಡಾಸ್ ಕೆಂಪುದ ಕಟ್ಟುಣಿ ಬೊಕ್ಕ ನಮ್ಮ ತೇರು ತೇರುಡುಪ್ಪುನ ಬಾವುಟಲ ಪೂರ ಕೆಂಪುಲ ಕೆಂಪುಲ ಬೊಲ್ದಲ ಕೆಂಪುಲ ಬೊಲ್ದಲ ಐಕೊಂಜ ಸಂಬಂಧ ಐಕೊಂಜಿ ಸಂಬಂಧ ಉಂಡು ಸಂಬಂಧ ಉಂಟು. ತುಳುನಾಡು ಬಾರಿ ಪಿರಾಕಡ್ ನಡತನ ಚಿತ್ತನ ಬಂಡಾಯದ ಒಂಜಿ ಸ್ವರೂಪವಾದಲ ಐಕೊಂಜಿ ಕಾರಣ ಪೆರೆ ಆಯ್ತಾ ಒಂಜಿ ಪ್ರತೀಕವಾದಲ ಪ್ರತೀಕವಾದಲ ಅಂದು ನಮ್ಮತ್ತೆ ಮುಂಡಾಸ್ ಕಟ್ನ ವಿಚಾರ ಪಾತಿರುವಂತ ನಮ್ಮತ್ತೆ ದುಂಬುಪೋಡು ದಾರೆ ಮೈಪುನ ದಾರೆ ಮೈ ಐದಕ್ಕೈತೆ ಈ ಪೊನ್ನನ ಆನನ ಐತಾ ಈ ಪೊನ್ನಗ್ ಮುಲ್ಪ ಕಾರಂಗಳು ಇಲ್ಲಾಡ್ ದೀಪೇರಿ ಆನ ಆನಾಗ ಮೂಲ ದೀಪಿನಿತ್ತೆ ಇಲ್ಲಾಡು ಐತ ಮತ್ತು ಆಯಿ ಬೊಕ್ಕ ಪೊನ್ನನ ಅಂದ್ ಆನನ ಬಾವೆ ನನಗೆ ಬೂರ್ನಾಯಿ ಪನ್ನ ಪಲಿನ ಕಂಡನಿ ಆಯ್ ಆ ಕಾರಂಗಿಲು ಅಲ್ಪ ದೀಪೆ ಆನನ ಕಾರಿಗೆ ದೀಪೆ ಬಿರಿಯಾನಿ ಕಾರಿಗೆ ದೀದ್ದು ಅಲ್ಪ ಈ ಬಚ್ಚಿರ ಬಜ್ಜಿ ರಜ್ಜ ಅಂತ ಕೈಟ್ಲ ಕೊರ್ಪೆ ಬಚ್ಚಿರ ಬಜ್ಜಿ ಒಟ್ಟು ದೀದ್ದು ಅವಿನಿ ಆನನ ಕೈಟ್ಲ ಕೊರ್ಪೇರು ಪೊನ್ನನ ಕೈಟ್ಲ ಕೊರ್ಪೇರು ಅವೇನ ಒಂಜಿ ಕೈಟ್ ಪತ್ತೊಂದು ಈ ಬಚ್ಚಿರ ಬಜ್ಜಿ ಪತ್ತೊಂದು ಐಟ್ ಪೊನ್ನನ ಮೈತಿದ್ದಿ ಪೊನ್ನನ ಕೈಟ್ ಪತ್ತೊಂದು ಆನನ ಬಾವಿ ಆನನ ಕೈಟ್ ಪತ್ತೊಂದು ಆಕುಲು ದೊಂಪ ಬರ್ ದೊಂಪ ಬರ್ಪೇರು ಗುರುಕಾರಗಳು ಲೆಪ್ಪೇರು ದಾರದ ಪೊರ್ತಾನು ಅಪಗ ಆತೋರ್ತನ ಈ ಮಡ್ಡೇಲೆ ಅಪಗ ಮಡ್ಡೇಲನకు ದಾರ ಮೇತೊಂದು ಒಂದು ಕಲಸ ಮಾತ ಮಡ್ಡೇಲೆ ದೀವಂತೀನಿ ಕಲಸ ರೆಡಿ ಮಂತು ರೆಡಿ ತಯಾರು ಮಲ್ತೊಂದಿತ್ತೀನಿ ತಯಾರು ಮಲ್ತ ಹಾಕಲು ಮಡ್ಡೇಲೆ ಅಲ್ಪ ದೀವೋಡು ಕಲಸ ದೀವು ಐದು ಬಕ್ಕ ಮಕ್ಕಳು ಲೆತ್ತೊಂಬತ್ತದು ಅದು ದೊಂಪ ಲೆಪ್ ಲೆಪ್ಪೇರು ಲೆತ್ತೊಂದು ಒಂಜಿ ಮಂಟಪ ಮಲ್ತೊಂತೆ ದುಂಬು ದೊಂಪೊಡೆ ದೊಂಪದೊಳಗೆ ಒಂಜಿ ಕುಕ್ಕು ತಪ್ಪು ಕಟ್ಟದ ಗಂಗು ಕುಂದೇಕು ಅಥವಾ ಕುಂಟು ಸುಂದದ ಬ್ಯಾಗೊಂದು ಬಣ್ಣ ಹಾಕಿ ಸುಂದದ ಅವು ಒಂಜಿ ರೆಡಿ ಅಕ್ಕನ ತಯಾರಿ ಅವು ಮಂಟಪ ಐಕೊಂಜಿ ಸ್ಪೆಷಲ್ ಆದ ಇಜ್ಜಾನ್ ಆ ಪೊರ್ತುಡು ಒಂಜಿ ನಾಲ್ಕು ಕಂಬ ಪಾಡ್ನು ಐತೋಲೈ ಬತ್ತದ ಉಂತಾವೇರು ಬೊಕ್ಕೊಂಜಿ ತಿರ್ತಿಡಲೊಂಜಿ ಬೊಲ್ದುದ ತಿರ್ತದ ಬಣ್ಣ ಹಾಕಲು ಈ ಆನು ನಡತಂ ಪೋಪಿನ ಜಾಗಗೆ ಐಕೊಂಜಿ ಕುಂಟು ಪಾಡುವೆ ಆ ಕುಂಟು ಐಕ್ ಪಾವಾಡೆ ಅವನ ಪೇರು ಪಾವಾಡೆ ಪಾವಾಡೆ ಪಾಡ್ನು ಬಾರಿ ಪೊರ್ಲು ಮಡಿತದೆ ಪೊರ್ಲು ಮಡ್ತದೆ ಅವೇನು ಮಡಿ ಮಲ್ತೆ ಕುಂಟವು ಮಡಿ ಕುಂಟು ಮಡಿ ಕುಂಟು ಅವನ ಅಕುಲೆ ಮಡ್ಡೇರಡೆ ಕನಪಿ ನಾವು ಬಕ್ಕ ಕುರ್ಸು ಪಾಡ್ನ ಕುಂಟು ಲಂಚನೆ ಮಡ್ಡೇರಡೆ ಕನಪಿ ಅಕುಲ ಆಡ್ ಮಡಿ ಮಲ್ತದೆ ಆ ಮಡಿ ಕುಂಟುನು ಕುರ್ಸು ಪಾಡ್ದು ಅಂತ ಬಕ್ಕ ಆ ಮಿತ್ತು ಮಂಟಪ ಅಕುಲ ಕುಂಟು ಕಟ್ಟು ಕೊಡಿ ಕಟ್ಟುವೇರು ಅವನ ಮಡ್ಡೇರನ ಬೇಲೆ ಕೊಡಿ ಕಟ್ಟದ ಐಕೊಂಜಿ ಸುತ್ತಲ ಕೆಂಪುದ ಜಾಲರಿ ಕಟ್ಟುವೇರು ಆ ಜಾಲರಿಗೆ ಈಗ ಸೋಪು ಕಟ್ ಸೋಪು ಪಾಡ್ನು ಅನ್ಪೇರು ಅಕುಲು ಅಕಲಂದೇಟ್ ಮಡ್ಡೇರನ ಸೋಪು ಪಾಡ್ನು ಅಂಚ ಮತ್ತು ಅದು ಒಂಜಿ ದೊಂಪ ಮಂಟಪ ತಯಾರು ಮಲ್ಪೇರು ಅಂಚೆ ಈ ಮಂಟಪದಲ್ಲಿ ತಂಬತ್ತದೆ ಅಲ್ಪ ಈ ದಾರದ ಕಲಸನು ಗುರ್ಕಾರಿರ್ತದೆ ಪೊನ್ನನ ತಮ್ಮರನ ಗಟ್ಟಿ ಕೊರ್ಪೇರು ಇತ್ತೆ ಒಂದು ತೂಪಣ್ಣ ಈ ಈರ್ಪನ್ ಲೆಕ್ಕ ಆ ಒಂಜಿ ದಾರದ ಪಾವಡೆ ಪಾವಡೆನ ಮನ್ಪೆರೆ ಮಡ್ಡೆಲ ಸಮುದಾಯದ ಅದೇ ಅಪ್ಪಗ ಐಟ್ ಒಂಜಿ ನಮ್ಮ ದಾದ ತೋಲಿಂದ ಪಂಡ ಒವೇ ಸಮುದಾಯದ ಮದುವೆನೇ ಆವಡ್ ಈ ಒಂಜಿ ಚಾಕರಿನ ಬರ್ತದೆ ಈ ಒಂಜಿ ಬೇಲಿನ ಮಕ್ಕಳು ಮಂತೊಂತೇರು ಮದ್ ಮಲ್ತೊಂತೇರು ಅದೇ ಅಪ್ಪಗ ಅಪ್ಪಗ ನಮ್ಮಡೊಂಜಿ ದುಮ್ಮಡೊಂಜಿ ಆ ಸೌಹಾರ್ದಲ ಇತ್ತಿರುತ್ತಲೆ ಅಂದ ಅಟ್ಟೆ ಖಾಲಿ ಒಂಜಿ ಚಾಕರಿ ಮಾತ್ರ ಇತ್ತವು ಸಂಬಂಧ ಒಂದು ನಮ್ಮ ಮದುವೆಡು ನಮ್ಮ ಸಮುದಾಯ ಅತ್ತಂದನಂಜಿ ಸಮುದಾಯದಕ್ಕಲ್ಲ ಬತ್ ಸೇರೊಣ್ಣಂಜಿ ಸೇರೊಣ್ಣಂಜಿ ಅವಕಾಶ ಇತ್ತಿರುತ್ತಲೆ ಒಂಜಿ ಒಮ್ಮತ್ತದ ಒಮ್ಮತ್ತ ಬೊಕ್ಕ ಐಕೊಂಜಿ ಇಂದಲ್ಲ ಅವನ ದುಂಬು ನಾನು ಮಡ್ಡೇರನ ವಿಷಯ ಬನ್ನ ಪನ್ಪೆ ಅಲ್ಪ ಮಡ್ಡ ಐತೊಂಜಿ ಅಕಲೊಂಜಿ ಕತೆ ಉಂಡು ಐಕೊಂಜಿ ಅಂದೆ ಅಂಡ್ ಬೊಕ್ಕ ದಾರ ಮೈಪುನ ಪೊರ್ತು ಅಂಚ ಐದು ಬೊಕ್ಕ ಈ ದಾರದ ಕಲಸನು ತಮ್ಮಲೆ ಪತೊಂದು ತಮ್ಮಲೆ ದಾರದ ಕಲಸನು ಪತೊಂದು ಪತೊಂದು ಪೋದು ದೊಂಪೊಡಿತ್ತಿನ ಕಡೆ ಮಾತ ಮುಟ್ಟಾಯರುಂಡು ಪನ್ನಗ ಐಕೊಂಜಿ ನಿಕ್ಲ ಆಶೀರ್ವಾದ ಪಾಡು ಆಶೀರ್ವಾದ ಅದು ಮಾತೆನ್ನ ಕೈತರೆ ಕೊನದು ಬಂಧು ಬಳಗದ ಆಶೀರ್ವಾದ ಆಶೀರ್ವಾದ ಪಾಡು ಬಂದು ಮಾತೇಳ ಮುಟ್ಟಾದು ಬಕ್ಕ ಮಂಟಪದಲ್ಲೇ ಬರ್ಪೆ ಪತ್ತದ ಐದು ಬಕ್ಕ ಯಾನು ಪೊನ್ನಂಚ ಕೈ ಕೈ ಪತ್ತದು ಐಕ ಬಚ್ಚಿರ ಬಜ್ಜಿನ ಕೈಟು ದೀದು ಐದಕ್ಕ ಒಂಜಿ ಬಂಗಾರದ ಇತ್ತನ ದೀಪೇರು ಕೈ ಐತೊಟ್ಟಿಗೆ ದೀಪೇರು ಜಿಜ್ಜಿಡ ಖಾಲಿ ಬಚ್ಚಿರ ಬಜ್ಜಿ ಐಕ್ ಈ ತಮ್ಮಲೆ ಮೂಜಿ ಸದ್ದು ಐಕ್ ಆ ಕಂದೇಕ ನೀರು ಮೈಪೇರು ಮೈಪೆ ತಮ್ಮಲೆ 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 ಮೈಪೆ ಬಾಕಿದಾಗ ಮಾತ್ರ ಸುತ್ತ ಉಂತೇರು ಸುತ್ತ ಸುತ್ತಮುತ್ತ ಪೂರ ಉಪ್ಪೇರು ತಮ್ಮಲೆಗೆ ತುಳುವೇರ್ನ ತುಳುನಾಡು ಬಾರಿ ಮಲ್ಲೊಂಜಿ ಮಹತ್ವದ ತಮ್ಮಲೆಗೆ ಹೆಚ್ಚಿನ ಸ್ಥಾನ ಇತ್ತಿನ ದುಂಬು ತಮ್ಮಲೆಗೆ ಅಮ್ಮೇರದ್ದು ಹೆಚ್ಚಿಗೆ ಒಂಜಿ ಪೊಣ್ಣನ ತಮ್ಮಲೆಗೆ ಬಾರಿ ಜವಾಬ್ದಾರಿ ಇರ್ತದೆ ಆಕಳು ಆತ ಜವಾಬ್ದಾರಿ ತಗೊಂಡಿರ್ತಾರೆ ಪೊನ್ನಗೊಂಜಿ ಆ ಜೋಕ್ಲಿನ ಲೆತ್ತಕ್ಕೆ ನಾವಡಿ ಬಕ್ಕ ಆಕಳಿಗೆ ಒಂಜಿ ಬುದ್ಧಿವಂತಿನ ಅವು ಎಂಚಿನ ಇತ್ತನ ಅವಕ್ಕೆ ಪೋಡಿಗೆ ಕಟ್ಟವು ನಾಡು ಅವು ಪೂರ ತಮ್ಮಲೆಗೆ ಜವಾಬ್ದಾರಿ ಇತ್ತನೆ ಇತ್ತೆ ತಮ್ಮನಲ್ಲಿ ಒಂಜಿ ಲೆಕ್ಕ ದೆತ್ತಿಜೇಳ್ದ ಒಂಜಿ ಕಾಲದ ಕುಟುಂಬ ಎಲ್ಲಿಲ್ಲ ಮತ್ತೆ ಅಪ್ಪಗ ಕೂಡು ಕುಟುಂಬ ಕೂಡು ಕುಟುಂಬ ಅಂದ ಅಪ್ಪಗ ಒಂಜಿ ಆ ಭವ ಮುಂದೆ ಬರಾಮ ಇತ್ತು ತಮ್ಮಲೆಗೆ ತಮ್ಮಲೆ ಸ್ಥಾನಮಾನ ಇತ್ತು ಅಂಚ ಆ ತಮ್ಮಲೆ ಬೊಕ್ಕ ದಾರಮೆ ಇತ್ತದು ಕೊರ್ಪಿನ ಆನು ಪೊಣ್ಣ ಅಂಚ ಈ ಪೊಣ್ಣನ ಎಂತ ಅಡಿಟ್ ಒಂಜಿ ಬಟ್ಟಲ್ ಬತ್ತು ದಾರೆ ಮೈಪನ ನೀರು ತಿತ್ತು ನೆಲಕ್ಕೆ ಪೂರ ಅಂದ ಲೆಕ್ಕ ಅಂಚ ಐದಕ್ಕ ದಾರೆ ಮೈತಕ್ಕ ಆ ನೀರನ್ನು ಕೊಂಡು ತಾರದ ಒಟ್ಟಾರೆ ತೇಪುಜೇರು ತಾರದ ಮುದ್ದೆಲ್ಲ ಮೈಪು ಆ ನೀರು ಅಂಚ ಅಡಗಿ ಬೊಕ್ಕ ಈ ದಾರೆ ಮೈತದಾದಿ ಬೊಕ್ಕ ಅಲ್ಪ ಗುರುಕಾರನಕಲು ಮೊಕಲೇನು ಕಂಚ್ ಲೇಕ್ ಅಪಗ ಇತ್ತದ ಲೆಕ್ಕ ಅತ್ತು ಇತ್ತೆ ದಾರೆ ಮೈತ ಲೆಕ್ಕನೆ ದಾರ ಆಯ ಲೆಕ್ಕನೆ ಹೋಮ ದಿಂಡಿ ಅಕ್ನ ಕೂಡ ಉಲಾಯ್ಲೆ ತೊಂಪೇರು ಉಲಾಯ್ಲೆ ಕೂಡ ಡ್ರೆಸ್ ಚೇಂಜ್ ಮಾಡ್ತಾರೆ ಅಕ್ಕ ಆ ದುಂಬ ಅಂಚೆ ಇಜ್ಜಾನ ಹೊರ ಆಯ್ನ ಇದ್ದು ಒಂದು ದುಸ್ತಾಯ್ತ ಬೊಕ್ಕ ದೆಪ್ಪು ರಾತ್ರಿಗೆ ಐನ್ ಮಧ್ಯೋಡು ಕೂಡ ದೆಪ್ಪರಿಜ್ ಅವೇನು ದೊಂಪೊಡು ಪಿದೆ ಪಾರಿಜ್ ಪಿದೆ ಪಾರಿಜ್ ಪಿದೆ ಪಾರಿಜ್ ಅಲ್ಪ ಐದಕ್ಕ ಐಟೆ ದುಂಬು ಹೋಪುಂಡು ಅಪ್ಪ ಗುರ್ಕಾರೆ ಪನ್ಪೆ ಲೆತ್ತು ಪನ್ಪೇರು ಪನ್ನಗಿತ್ತೆ ದಾರಮೈತ ದಾಂಡಿ ನನ್ನ ಆನು ಪೊನ್ನ ಮದಿಮೆ ಮದಿಮಲೆನಿ ದೇಸೆಗೆ ಕುಲ್ಲಾವ ಅಂದ್ ದೇಸೆಗೆ ಕುಲ್ಲಾವ ಕುಲ್ಲಾವ ಅಂದ್ ಅಲ್ಪ ಸಭೆಗೆ ಲೆತ್ತು ಪನ್ಪೇರು ಅಲ್ಪ ಜೋರ್ಡು ಪನ್ಪೇರು ಅಪ್ಪ ಲೆತ್ತು ಪನ್ಪೇರು ಅಪ್ಪಾಗ ಸಭೆ ತಕಲ ಪನೋಡು ಆ ಒಂದು ಪನೋಡು ಸಭೆ ತಕಲ ಪನೋಡು ಸಭೆ ತಕಲ ಆ ಒಂದು ಮೋನೆ ಮನೆ ತುಂಡ ಮೋನೆ ಸೇರಜ್ಜಿ ಆಕಲ ಆ ಒಂದು ಪಂಡು ಒಪ್ಪಿಗೆ ಉಂಟು ಒಪ್ಪಿಗೆ ಉಂಟು ಆಕ ಸಭೆ ತಕಲ ಪನ್ಪೇರು ಆವು ಪನ್ಪೇರು ಆವು ಪನ್ಪೇರು ಸಭೆ ತಕಲ ಆವು ಪಂಡೇರು ಆವು ಪಂಡೇರು ಆ ತೋರ್ತನಾಗ ಈ ಆನು ಪನ್ನಾನೆ ಅದೇ ಕುಲ್ಲವೇ ಬೊಕ್ಕ ದುಂಬುಡು ಈ ದಾರಮೇಪುನಾಗ ಈ ಕರಿಯಮನಿ ಕಟ್ಟುನ ಕ್ರಮ ಅವು ದುಂಬುಡು ಇಜ್ಜಾನಿಗೆ ಮಸ್ತ್ ಮಸ್ತ್ ದುಂಬುಡು ಈ ಅಪ್ಪಗ ಬಾರಿ ಬಂಗದ ಪೊರ್ತು ಈ ಬಂಗಾರ ಆಡು ಬೊಲ್ಲೆ ಆಡು ಕೆಲ ಮಾತಾಡಲು ಇಜ್ಜಾನ್ ಐದು ಬೊಕ್ಕ ಈ ಪೂತಮಾಲೆ ಪಾಡುನ ಕ್ರಮದ ದುಂಬು ಇಜ್ಜಾನ್ ಮನ್ಪೇರು ಅಂಚ ಕೆಲವು ಹಿರಿಯ ಕಡೆ ಕೇರ್ನಾಗ ಆಕುಲ ಆ ರಡ್ಡು ಕ್ರಮಲ ಇಜ್ಜಾನ್ ತುಳುವೆಲ್ಲ ಕರಿಮಣಿತ ವಿಷಯ ಬಂದಾಗ ಇನಿಕಲ ಕೇರಳಡು ಏತೋ ಬಗಡ್ ಕರಿಮಣಿ ಕಟ್ಟೋನು ಕಟ್ಟೋಣ ಸಂಪ್ರದಾಯನೇ ಇಜ್ಜಿ ಸಂಪ್ರದಾಯನೇ ನಮ್ಮ ಕೇರಳನ ಸ್ವಲ್ಪ ತೊಂಡ ತಂಡ ತಮಿಳುನಾಡು ಅಂದ್ ಹೈದರಾಬಾದ್ ಆಂಧ್ರ ಮತ್ತ ನಮ್ಮ ಪೂರ ದ್ರಾವಿಡ ಪರಂಪರೆಗೆ ಸೇರ್ನಾಕ ಸೇರ್ನಾಕುಲ ಅಕಲ್ದ ಇನ್ನಿಲ್ಲ ಕರಿಯಮನಿ ಕೆಲ ಇಜ್ಜಿ ಅವು ಐಡ್ದ ಬೊಕ್ಕ ಈ ವೈದಿಕ ಪರಂಪರೆದ ಒಂಜಿ ಪ್ರಭಾವಡದಾದ್ರ ಬತ್ತನ್ನು ಪನ್ಪನ ಒಂಜಿ ಅಭಿಪ್ರಾಯ ಉಂಟು ಅಂದ ಅವು ಅಂಚನೆ ಬತ್ತನ ಅದು ಈ ಪೂತಮಾಳೆ ಎಲ್ಲ ಐದು ಐದೇ ಬತ್ತಿನ ವೈದಿಕ ಪದ್ಧತಿ ಬೊಕ್ಕನೆ ಆ ಪೂತಮಾಳೆ ಪಾಡಿನ ಕ್ರಮ ಬತ್ತಿನಿಗೆ ಸುರುಟು ಇತ್ತಿನಿಗೆ ತುಳುವಿನ ಖಾಲಿ ದಾರೆ ಮೈಪುನ ಕ್ರಮ ಮಾತ್ರ ದಾರೆ ಮೈತ ಕೊರಿಯ ಅಡೆಗ್ ಮದಿಮದ ಅಂದು ಮಗ್ಗಿನ ಮಗ್ಗಿನ ಅವು ಪಂಡ ಹಿರಿಯಕ್ಕೆಲ್ಲ ಪಾತೆರೆಡ್ಲ ಉಂಡತ್ತೆ ಮಗಲೇನು ದಾರೆ ಮೈತ ಕೊರುವೆ ಅಂದ್ ದಾರೆ ಮೈತ ಕೊರುವೆ ಪಾತೆರ ಪಾತೆರ್ನಾಗ ದಾರೆ ಮೈತ ಕೊರ್ತೆ ದಾರೆ ಮೈತ ಮದಿಮೆ ಅಂದ್ ಪಂಡ ದಾರೆ ಮೈಪ ದಾರೆ ಮೈಪ ದಾರೆ ಮೈತ ಕೊರ್ಪುನೆ ಮಲ್ಲ ಕ್ರಮ ಜಲಸಾಕ್ಷಿಯಾದ ಮದಿಮೆ ಅಂಡ್ ಮದಿಮೆ ಅಂಡ್ ಅಂಚ ನೀರೇ ಸಾಕ್ಷಿ ನೀರೇ ಸಾಕ್ಷಿ ಮಲ್ಲ ಸಾಕ್ಷಿ ಬಚ್ಚಿರ ಬಚ್ಚಿರ ಬಜ್ಜೆ ಗೈಟುಂಡು ಅವು ಸಾಕ್ಷಿ ಸತ್ಯ ಪ್ರಮಾಣ ಸತ್ಯ ಪ್ರಮಾಣ ಅಂಚ ಐದಕ್ಕ ಒಕ್ಕ ಭೂಮಿನ ಮುಟ್ಟವೆ ಭೂಮಿ ಭೂಮಿನ ಸಾಕ್ಷಿ ದೀಪೇರ ಇತ್ತದ ಮದ್ಮೇಲೆ ಈ ಅಗ್ನಿನ ದೀಪೇರು ಅವನಿಗೆ ಹೋಮ ದೀಪಿನ ಕ್ರಮ ಇತ್ತಿನ ಕೆಲವು ಸಮುದಾಯ ಇನಿಕೆಲ್ಲ ಇಜ್ಜವು ಕೆಲವರು ಇಜ್ಜಂದನಕ್ಕೆಲ್ಲ ಕೆಲವರು ಕ್ರಮೇಣ ಈ ವೈದಿಕ ಪರಂಪರೆದ ಒಂಜಿ ಪ್ರಭಾವದಾದ್ರೂ ಶುರು ಶುರು ಮಂದನಕುಳ್ಳೆ ಅಂದ್ ಇತ್ತ ಹೆಚ್ಚಿನ ಅಂಶ ಆ ರೀತಿ ನಡತೊಂದುಂಡಿತ್ತೆ ವೈದಿಕ ಪರಂಪರೆ ಇತ್ತ ಈ ಮಡ್ಯರನ ಪದ್ಧತಿ ಗುರುಕಾರ್ಮ್ಯದ ಪದ್ಧತಿ ಪೂರೈತ ಬರಿಕ್ ಬೋತದ ಇನ್ನು ಇಜ್ಜವು ಅಂಚ ಒಂಜಿ ಕಾಲಡು ಗುರುಕಾರ್ನಕುಲೆಗ್ ಮಡ್ಯರೇರಿಗೆ ಬಾರಿ ಮರ್ಯಾದೆ ಇತ್ತು ಅಂಚ ಒಂಜಿ ಎಡ್ಡೆ. ಸರಿ ಇತ್ತು ಈ ದೇಸೆ ಪಾಡ್ನ ದೇಸೆ ಪಾಡ್ನಕ್ಕೆ ದೇಸೆ ಪಾಡ್ನ ಬಂದಾಗ ಅಲ್ಪ ಈ ಮದ್ಮೆ ಕುಲ್ಲಾನಾಗ ಈ ಮಡ್ಡೆಲೆ ದಾದ ಒಂಜಿ ಅರಿವನಡು ಒಂಜಿ ಅರಿ ಒಂಜಿ ಆತ ಅರಿ ಅರಿ ಪಾಡ್ದು ದೀಪೆ ಮಡ್ಡೆಲ ಮಡ್ಡೆಲೆ ಮಲ್ತ ದೀಪೆ ಅರಿ ಪಾಡ್ದು ದೀಪೆ ಒಂಜಿ ರಡ್ಡ್ ಒಂಜಿ ಮನೆಟ್ಟು ಒಂಜಿ ಮನೆಟ್ಟು ಖಾಲಿ ಒಂಜಿ ಹರಿವನ ದೀಪೇರು ಒಂಜಿ ಮನೆಟ್ಟು ಒಂಜಿ ಖಾಲಿ ಹರಿವನ ಒಂಜಿ ಮನೆಟ್ಟು ಹರಿ ದೀಪೇರು ಅಂಚ ಈ ಗುರ್ಕಾರೆ ಮಕ್ಕಳಿನ ದೇಶ ಕುಳ್ಳದಾದ ಒಂಜಿ ಮನದೇ ತಾಲ್ಪಾನಿ ಕುಳ್ಳೇರು ಮಂಟಪದ ಐಡೆ ಗುರ್ಕಾರೆ ಗುರ್ಕಾರೆ ಕುಲ್ಲೇರುಂಟು ಒಂಜಿನ ಗುರ್ಕಾರೆ ಹೆಚ್ಚು ಮರ್ಯಾದೆ ಅಂಚ ಗುರ್ಕಾರೆ ಕುಲ್ದಾದ ಐದು ಬಕ್ಕ ಮೊಕ್ಕಲು ಪನ್ ಸಭೆಟ್ ಲೆತ್ತು ಪನ್ಪೇರು ದೇಶ ಬಾಡ್ರೆ ಲಕ್ಕೋಲಿನ ನಾನು ಗುರ್ಕಾರೆ ಲಕ್ಕ ಪನ್ಪೇರು ಆತ ಅಲ್ಪದ ದೊಂಪೋಡಿತ್ತಿನ ಹಿರಿಯಾಕುಲು ಏರು ಹಿರಿಯ ಅವ್ರಲ್ಲೇರು ಅಕುಲ್ ಲಕ್ಕೊಡು ದುಂಬು ಅಕುಲ್ ಲಕ್ಕ ಅಂದ್ ಬೇತೆ ಏರ್ಲ ಲಕ್ಕುಜೇರು ಪನ್ನ ಆತ ಹಿರಿಯಾಕಲೆ ಕೊಂಜಿ ಗೌರವ ಮರ್ಯಾದೆ ಪನ್ನಾಗ 6 ಲಕ್ಕೊಡು ಸುರುಟು ಅಂಚ 6 ಲಕ್ಕಿಜೇರ್ಲ ಪಣಂತೀರು ಈರು ಲಕ್ಕ ಈರು ಲಕ್ಕದ ಪೋಲೆ ದುಂಪೋಲೆ ಅಂಚ ಐದಕ್ಕ ಹಿರಿಯರು ಬತ್ತದು ಅರ್ನ ಕಾಸನ್ನು ಈ ಗುರುಕಾರನ ಕೈಟ್ ಕೊರಡು ಅಪ್ಪ ಈ ಕವರ್ ದೀಪಿನ ಕ್ರಮ ಇಜ್ಜಾನು ಕವರ್ ಮತ ಇಜ್ಜಾನು ಕೈಟೆ ಕಾಸನ್ನು ಕೊರ್ಪಿನಿ ಆ ಕಾಸನ್ನು ಗುರುಕಾರ ಲೆಕ್ಕ ಮಲ್ಪುನಿ ಲೆಕ್ಕ ಮಲ್ತದ್ದು ಐಟ್ ಏತನ್ನು ತೂದು ಅವೇನು ಸಭೆಗೆ ಜೋಡು ಲೆತ್ತು ಪನ್ಪಿನಿ ಅಂಚ ಆರ್ನ ಪುದಾರ್ ಪನ್ಪೇರು ಇಂಚಿನ ಇಲ್ಲದಾರು ಇಂಚಿನ ಇಲ್ಲದಾರು ಇಂಚಿನ ಅಂದಂದು ಇಂಚಿನ 5 ರೂಪಾಯಿ 5 ರೂಪಾಯಿ ಇಜ್ಜ ಬನ್ನಿ ಒಂಜಿ ರೂಪಾಯಿ ಒಂಜಿ ರೂಪಾಯಿ ಒಂಜಿ ರೂಪಾಯಿ ಒಂಜಿ ರೂಪಾಯಿ ಐದು ಕೈತಾರ ಕೊಲ್ದು ಬರೀ ಮೇಲ್ ಲೆತ್ತು ಪಂಡಿನ ಬುಕ್ ಕೈತಾರ ಕೊಲ್ಲಿನ ಬೂಕುಡು ಬರೆಯಿದ್ದೆ ಬೂಕುಡು ಬರೆನಾಗ ಆರು ಸರ್ತಿ ಪುದಾರ್ ಪಂಡ್ರೆ ಇತ್ತನೆ ಬೀರ ಬೂಕುಡು ಬರೆ ಪುನಾರ ಬರೆ ಪುನಾರ ಆರು ಆರು ಪಂಡ್ರೆ ತಿಮ್ಮಪ್ಪ ಬಜಾರ್ಲ ಒಂಜಿ ರೂಪಾಯಿ ಒಂಜಿ ರೂಪಾಯಿ ದಿಯರು ಅಪಗ ಈ 1 ರೂಪಾಯಿ 2 ರೂಪಾಯಿ ನಾಲ್ನೇ ದೀತಿನ ಉಂಡಿಗೆ ನಾಲ್ನೇ ಎನ್ಮಾನೆ ದೀತಿನ ಕ್ರಮ ಉಂಡಿಗೆ ತುಂಬದ ಬಾರಿ ಬಂಗದ ಕಾಲ ಬಡಪತ್ರದ ಕಾಲ ಬಾರಿ ಹಿಡಿದ್ರಂತೆ ದುಂಬು ಮಾತ ಪೂಪನ ಪೊರ್ತು ಬಂಡ ಬಹುಶಃ ಎನ್ನ ಪ್ರಕಾರ ಇರ್ನ ಬಾಲ್ಯದ ಪೊರ್ತು ಮಾತ ಬಂಡ ಜನ ದುಡ್ಡು ತುವಂದನ ಚಿತನ ದುಡ್ಡು ತುವಂದನ ಕಾಲ ಆ ಪೊರ್ತುರಿಗೆ ನಾಲ್ನೇ ಇಂದು 4 ರೂಪಾಯಿ ದೀಯಲ್ದ ಅದು ಆನಾತ್ ಮಲ್ಲ ಜನ ಜಿಗೆ ಬೊಕ್ಕ ಒಂಜಿ ದೊಂಪೊಡ ಒರಿ 4 ರೂಪಾಯಿ ಏರ್ ದೀಪೆ ಅವು ಬಾರಿ ಮಲ್ಲ ಜನಗೆ ಅಪ್ಪಾಗ ಬಾರಿ ಮಲ್ಲ ಜನ ಅಂದಾಯ ಒಂಜಿ ವರಾನ್ ಮನ್ಪೆರೆ 4 ರೂಪಾಯಿ ಒಂಜಿ ವರಾನ್ ದೀ ಎಂದಾಯ ಒಂಜಿ ವರಾನ್ ದಿನ ಮಲ್ಲ ಜನ ಅಂದ ಅಂಚ ಅಡೆ ಮುಟ್ಟ ಈ ಗುರ್ಕಾರೆ ಕೊರ್ನ ಕಾಸನ್ನು ಎತ್ತ ಬಂದು ಐನು ಬರೆ ಒಂದು ಐದಕ್ಕ ಈ ದೇಶ ದೇಶ ಆ ಕಾಸು ಕೊರ್ದಾಯ್ ಬೊಕ್ಕ ಐಕೆ ಕಂಚಿದೀಪಿನ ಉಂಡವೇ ಕಂಚಿದೀಪಿನಿಂದ ಅಂಚ ಈ ರಡ್ಡು ಪುಂಡಿ ಅರಿನು ಇಂಚ ಪುಂಡಿಡು ಪತ್ತದು ಅಕುಲು ಇಂಚ ದೊಂಪು ಬಾರ ಮದಿ ಇಂಚ ಮೂಜಿ ಸರ್ತಿ ಪಾರ ಇರಕುಲು ಈ ಮೂಜಿ ಇಂಚ ರಡ್ಡು ಪುಂಡಿ ಪತ್ತದು ಮೂಜಿ ಸರ್ತಿ ಪಾರ ಸದಾ ಒಂಜಿ ಪಾವ ಅರಿಬೋಡು ಒಯ್ಯ ಒರಿ ಒರಿ ದೇಶ ಪಾಡಲ್ಲ ಒಂಜಿ ಪಾವ ಅರಿ ತಾರಿನ ಅಕುಲು ರಡ್ಡು ಕೈಟ್ ರಡ್ಡು ಕೈಟ್ ಪುಂಡಿ ಪತ್ತದು ದಕ್ಕೊಂತ ಅವು ಒಂಜಿ ಕ್ರಮ ಇತ್ತು ಇತ್ತೆ ಇನಿ ಒಂಜಿ ರಡ್ಡು ದೆತ್ತದ ಒಂದು ಎಂಚ ಇಡೀ ಇಂಚ ಮಂಟಪಗ ದೊಂಪಗೆ ಪೋಪುಂಡವು ಇಡೀ ದೊಂಪಗೆ ಪಾರ ಆ ಕೆಲ ದಕ್ಕಾಟುಡು ಇಡೀ ದೊಂಪಡು ಅರಿ ಪಾರುಂಡು ಇಡೀ ಪಾರ ಅಂಚ ಸಾಧಾರಣ ದುಂಬು ಪನ್ಪಿನಕ್ಕೆ ಅಂದೇನು ಒಂಜಿ ಕಾಲ ರಡ್ಡು ಕಾಲ ಸೇರಿ ಪೋಪುಂಡಿಗೆ ಖಾಲಿ ದೇಶ ಪಾಡ್ರೆ ದೇಶ ಪಾಡ್ರೆ ದೇಶ ಪಾಡ್ರೆ ಆ ಅರಿ ಮಾತ ಬೊಕ್ಕಲ ಆಸ್ತಿಗೆರನ ಬ್ಯಾಗ್ ಮಡ್ಡೆಲಗವು ಆ ಅರಿ ಪೂರ ಪೂಜಿದ್ ಮಡ್ಡೆಲಗ ಸಂದುಂಡವು ಅಂಚ ಅವು ಆಯಿ ಬೊಕ್ಕ ಈ ದೇಶ ಮಾತ ಪಾಡ್ದಾಯ್ ಬೊಕ್ಕ ಆಣ್ಣು ಜೋಲ್ನ ಆಂಡ ಐತಕ್ಕ ಬೊಕ್ಕ ಪಂಜೋಲ್ ಹಾಕೊಂಡು ಈ ಆಂಜೋಲ್ನ ಮಧ್ಯೋಡು ಪಂಜೋಲು ಪೋಪಿಲಕ ಇಜ್ಜಾನ್ ದುಂಬು ಆಂಜೋಲ್ನ ಪೂರ ಆವಡು ಐದಕ್ಕ ಆಂಜೋಲ್ನ ಆಂಡ ಅಂದ್ ಗುರ್ಕರೆ ಕೇನೋಡು ಗುರ್ಕರೆ ಕೇಂದ ಆಂಜೋಲ್ನ ಮಾತ ಆಂಡಂದ ಆಯ್ ಬೊಕ್ಕ ಪೊಂಜೋಲ್ ಲಕ್ಕಲೇನು ಗುರುಕಾರೆ ಪಂಡು ಅಂತ ಆ ಗುರ್ಕಾರೆ ಪಂಡಿ ಬೊಕ್ಕ ಅವಲ್ಲ ಅಂಚೇನೆ ಅಲ್ಪ ಈ ಹಿರಿಯಾಕುಲು ಹತ್ತೊಂದೊಂಡ ಈ ಒಂಜಿನ ಗುರ್ಕಾರನ ಬಡಿದಿ ರಡ್ನೇ ಗುರ್ಕಾರನ ಬಡಿದಿ ಅಕುಲ್ ಮಾತ್ರ ಸುರು ಬರೋಡು ಸುರು ಬತ್ತ ಅಕುಲ್ ದೇಶ ಬರೋಡು ಐದು ಬೊಕ್ಕ ಆಕನ ಇಲ್ಲದ ಹಿರಿಯಾಕುಲ್ ಬರ್ತದೆ ಐದು ಬೊಕ್ಕ ಬಾಕಿದ ಬಾಕಿದ ಮಾತು ದೇಶ ಪಾಡ್ದು ಮಾತು ದೇಶ ಪಾಡ್ದ ಆಯ್ ಬೊಕ್ಕ ಗುರ್ಕಾರೆ ಕುಡಕೇನೆ ದೇಶ ಪಾಡ್ದ ಆಂಡ ಅಂದ ಬಾಕಿ ಇಲ್ಲಾರ ಬಾಕಿ ಬಲೆ ಇದನ್ನಂಡ ದೇಶದ ಲಕ್ಕವ ಅನ್ ಪಣ್ಣ ದೇಶದ ಲಕ್ಕವ ಅವು ದೇಶದ ಲಕ್ಕವ ಪಣ್ಣಾಗ ಅಪ್ಪ ದೊಂಪ ಜತ್ತು ಬಾರ ಇತ್ತ ಅಂಚೆನೆ ಆಣನ ಪಣ್ಣನ ಆಕನ ಕೈಟ್ ಪಾತೊಂದು ಪೊನ್ನನ ಮೈತಿದ್ದಿ ಆಣನ ಮೈತಿದ್ದಿ ದೊಂಪ ಬಿದಾಯ್ ಆಣನ ಬಾವೆಲ ಆಕನ ಕೈಟ್ ಪಾತೊಂದು ಅಕುಲು ದೊಂಪದ ಪಿದಾಯ್ ಪಿದಾಯ್ ಪೋದಾದ ಆಗ ಇಟ್ಟು ಒಂಜಿ ಕ್ರಮ ಇತ್ತು ಈ ಕೈತಲು ಅಲ್ಲ ಒಂಜಿ ದೈವಸ್ಥಾನನ ದೇವಸ್ಥಾನ ಇತ್ತಂಡ ಅಕುಲು ಆ ಸೀದ ದೇವಸ್ಥಾನ ಪೋಪೇರು ಒಂಜಿ ಹಣ್ಣು ಕಾಯಿ ಪತೊಂದು ಆ ಮದಿಮದ ಲೆಕ್ಕೊಡು ಆ ದೇವರಿಗೆ ಹಣ್ಣುಕಾಯಿ ಮಲ್ಪಾದು ಅದೊಂಜಿ ಆರತಿ ಪೂಜೆ ಮಲ್ಪಾದು ಐದು ಬಕ್ಕ ಪಿರ ಇಲ್ಲಡೆ ಬರ ಮುಟ್ಟ ಇತ್ತಂಡ ಕೈತಾಲ್ದ ಕೈತಾಲಿ ದೂರ ಇತ್ತಂಡ ಇಜ್ಜಿ ಮುಟ್ಟ ಇತ್ತಂಡ ದೂರ ಇತ್ತಂಡ ಅಲ್ಪಾರ್ದೆ ಕೈ ಮುಗಿದು ಅಲ್ಪಾರ್ದೆ ಪಿರ ಬರ್ಪಿನ ಪನ್ನ ಆ ದೇವರು ನಿಂತದ್ದು ದೈವಸ್ಥಾನ ಇತ್ತಂಡ ದೇವಸ್ಥಾನ ಪೋದು ಅಲ್ಪಾರ್ದು ಪಿರಬಾರ್ ಪಿರ ಬಣ್ಣಾಗ ಈ ಮುಲ್ತ ದೊಂಪದ ಉಲಾಯ್ದ ಪೂರ ಅಟ್ಟನೆ ಪೂರ ತಯಾರಾಗ ಬಂದ ಈ ಮೇಜಿ ಕುರ್ಸು ದೊಂಬ ಎಂಚಿ ಮಾತ ಇನ್ ಪಿದಾಯ ಸಾಗುವೆ ದೊಂಪೋಡು ದೊಂಪ ಖಾಲಿ ಮಲ್ಪೇರು ಖಾಲಿ ಮಲ್ಪೇರು ಪೂರ ಆತೋರ್ನ ಮಡ್ಡೆಲೆಲ್ಲ ಈ ಅರಿನ್ ಮಾತ ಪೂಜಿದ್ದು ಪೂರ ಒತ್ತಾರೆ ಮಲ್ತದ್ದು ಪೂರ ಆನ ಬೇಲೆ ಆಯ್ ಮಲ್ತ ಮಲ್ಪೆ ಅಂಚ ಆದಾನಾಗ ಮೂಲು ಬತ್ತಿನಾಕ್ಲೆ ಮಕ್ಕಳು ಬೆನ್ನೇರಿಗೆ ಮಕ್ಕಳನ್ನ ಆನು ಪೊನ್ನನ ಕಾರಿಗೆ ನೀರು ಮೇಪುನಿ ಕ್ರಮ ಉಂಟು ಅಂತ ಆನು ಪೊನ್ನನ ಅಲ್ಪ ಆಕ್ಲೆಗ್ ಐಕೊಂಜಿ ಮನೆ ಮಲ್ತೊಂದಿತ್ತೇರು ಪೊಂಗರೆದ ಪಾಲೆದ ಐಕ್ ಅಂಜ ಅಂದು ಮಲ್ತೊಂತೇರು ನಮ್ಮ ಕೊಡಿ ಕಟ್ಟುನ ಅಲ್ಪ ಸೋರ್ಣ ಕಟ್ಟುನ ಮನ್ಪೇರು ಅಂಚಿನ ಅಪ್ಪಗನ ಮನೆಲ ಮಲ್ಪೇರು ಅಂಚ ಆ ಮನೆಟ್ ಮಕ್ಕಳು ಉಂತೋಡು ಮದಿಮೇಲ ಮದಿಮೇಲ ಮನೆತ ಮಿತ್ತು ಉಂತುದು ಐದು ಬೊಕ್ಕ ಮಕ್ಕಳು ಪೊನ್ನಾಗ ಪೊನ್ನನ ಮೈತಿದ್ದಿ ಆನಾಗ ಆನನ ಬಾವಿ ಅಕುಲು ಕಾರ್ಗ್ ನೀರು ಮೈಪೋಡು ಈ ಕಾರ್ಗ್ ನೀರು ಮೈಪೋಡ ಅಂದ ಐಕ್ ದಾದನ್ನೆಲ್ಲ ಮೊಕ ಮರ್ಯಾದೆ ಕೊರೋಡು ಆ ಮರ್ಯಾದೆ ಮಕ್ಕಳು ಕೊರ್ಜಿ ಹೇಳ್ದ ಕಾರ್ಗ್ ನೀರು ಮೈಪೋಡ ಕ್ರಮ ಇತ್ತು ಅಣಿ ಕಾತು ಅಂತೀರು ನೀರು ಮೈ ಮದುವೆ ದಾನಿದ ಕ್ರಮ ಮದುವೆ ದಾನಿದ ಕ್ರಮ ಅಂಚ ಅಕುಲು ನೀರು ಮೈಪೆ ಬಕ್ಕಲ ಬೇ ಪಾಡಿಜಿ ಆನಲ ಪಾಡಿಜಿ ಪಣ್ಣಲ ಪಾಡಿ ಆತ ನಮ್ಗೆ ಒಂತೆ ಬರ್ತು ಇಂಚೆ ನೆಪ ಉಂಟು ಕಾಸು ಪಾಡ್ದು ಕುಸಾಲ್ ಮಾತ ಐದಕ್ಕ ಹಿರಿಯನ ಬರ್ಪೆ ಹಿರಿಯಕ ಬರ್ಪೆ ಚೆಂಬುಗು ಇತ್ತು ಪಾಡನ್ ಅಪ್ಪ ಚಿಲ್ಲಾರಿ ಕಾಸು ಅಂತ ಚಿಲ್ಲಾರಿ ಕಾಸು ಚೆಂಬು ಪಾಡು ಅವ ನಾರಾಯಣ ಆದಪ್ಪು ಎನ್ಮನೆ ಆದಪ್ಪು ಅನ್ನೋಕೆ ಮರ್ಯಾದೆ ಕಾಸ್ತ ಪ್ರಶ್ನೆ ಅಂತ ಅಂಚ ಐದು ಬಕ್ಕ ಮೇ ಕಾರ್ಗೆ ನೀರು ಮೇಯ್ಪು ಈ ಬಾವಿ ನೀರು ಮೇಯ್ಪು ಐದಕ್ಕ ಮದಿಮಾಲ್ನ ಮೈತಿದ್ದಿ ಮದಿಮಾಲ್ನ ಕಾರ್ ನೀರು ಮೇಯ್ಪೇರು ಐದಕ್ಕ ಬಾಕಿ ಬಿನ್ನೇರಿಗೆ ನೀರು ಕೊರ್ಪೇರ ಒಣಸಲಕ್ಕೆ ಆತೋತ ಮುಳ್ಳಾಯ್ಡು ಈ ದಂಪೊಡು ಪಂತೆ ಪಾಡನೆ ಪಂತೆ ಪಾಡು ಪಂತೆ ಪಾಡು ಅಂದ ಕಾರ್ ನೀರು ಮೈತು ಮತ್ತಾದ ಪಂತೆ ಪಾಡೋಣ ಚೇತನ ಪಂತೆದ ಒಣಸು ಪಂತೆದ ಒಣಸು ಪಂತೆ ಬಂದಾಗ ಪಂತೆ ಬಂಡ ಅವು ಮರತ ಅಡ್ಡನ ಮಾತದೀರು ಈ ಮರತ ಅಡ್ಡ ಬಕ್ಕ ತಾರದ ಅಡ್ಡ ಅವದಲ್ಲಿ ಅಡಿತೀನೇನೆ ಅಲ್ಪ ಒಂಜಿ ಸಾಲ್ಡ್ ದೀಪೇರ ಏತ್ ಜಾಗ ಉಂಡು ಆತ ಜಾಗ ಪಟ್ಟದ್ದು ಐದು ದೀಪೇರು ದೀದಾಯ್ಬೇಕು ಅಲ್ಪ ಈ ಗುರ್ಕಾರ ನಕಲೆ ಸುರುಟು ಕೊಲ್ಲ ಗುರ್ಕಾರ ನಕಲೆ ಸುರುತ ಮರ್ಯಾದೆ ಸುರುತ ಮರ್ಯಾದೆ ಮರ್ಯಾದೆ ಇಜ್ಜಿಂದ ಅಕಲೆ ಆಪುಜಿ ಕೋಪ ಅಂಚ ಗುರ್ಕಾರ ನಕಲು ಬಕ್ಕ ಹಿರಿಯಾಕು ಸುರುಟು ಕುಲ್ಲೋಡು ಇತ್ತದಲ್ಲ ಕಾಕಲಿನ ಬರಿಕು ನೂಕುದು ಜವನೇರು ಕುಲ್ಲುನ ಕ್ರಮ ಇತ್ತು ಕ್ರಮ ಇಚ್ಚಿ ಇಂಕ ಅರ್ಜೆಂಟ್ ಉಂಡು ಬಂಡದು ಇಂಕ ಅರ್ಜೆಂಟ್ ಬೇಗ ಪೋಯರುಂಡು ಬಂಡದು ದುಂಬು ನೂರು ಕೆರೆ ನುರ್ಕುದು ಪೋದು ಕುಲ್ಲುನ ಕ್ರಮ ಇಜ್ಜಾಂಡು ಕ್ರಮ ಇಜ್ಜಾಂಡು ಅಂಚ ಕ್ರಮ ಪ್ರಕಾರ ಅದು ಹಿರಿಯಾಕುಲು ಮಾತ ಕುಲ್ದ ಆಯ್ಬಕ್ಕ ಬಕ್ಕ ಜಾಗಿತ್ತಂದ ಹಾಕಿದಾಗ ಮಾತ ಕುಲ್ದು ದಂಪ ಬರ್ತಿ ಆಯ್ಬಕ್ಕ ಫುಲ್ ಆಯ್ಬಕ್ಕ ಇದಕ್ಕೆ ಹಿರೇ ಪಾಡ್ದು ಆ ಹಿರೇಕ್ ಬಲಸುನ ಮಾತ ಬಲಸು ಇತ್ತಿನ ಐಕೆ ತುಂಬ ಒಂಜಿ ನೀರು ಸಭೆಗೆ ನೀರು ದೀಪುಂಡು ಒಂಜಿ ಪನ್ನೀರ್ ಉಂಡ ಅದೇ ಸಭೆಗೆ ನೀರು ಅವೇ ಬಣ್ಣ ಕಾರ್ಗೆ ನೀರು ಮೈತ್ ಆಯ್ಬಕ್ಕ ಹಾಕಲು ಐದು ಸಭೆಗೆ ಅವಿ ನಾಲ್ಕು ಚೆಂಬು ನೀರು ಕಂದದ್ದು ದೊಂಪೊಡು ದಿಯರ ಬಿನ್ನೇರೆಗಿಂದ ಬಿನ್ನೇರೆ ಕೈ ದೆಕ್ಕಲು ಕೈ ಕಾರ್ ದೆಕ್ಕಲು ಬಂದು ಲೆಕ್ಕೊಡು ಅಂಚ ಅವಳ ಕೊರ್ನಗ ಅವೆ ಸುರುಟು ಗುರುಕಾರ ಕೊರಡು ಗುರುಕಾರ ಕೊರಡು ಗುರುಕಾರನಗಳೇ ಕೊರಡು ಸುರುಟು ಚೆಂಬುದ ನೀರು ಪಂತದ ಮನಸ್ಸು ಪಂತದ ಮನಸ್ಸು ಪಕ್ಕ ದುಂಬೊಂಜಿ ವಿಶೇಷ ಅವನಗ ಮದಿಮೆ ಇಲ್ಲಡೆ ಅವಂತಿನ ಅಂದಲ್ಲ ಅಲ್ಪ ಈ ಇಂದು ಇಜ್ಜಾನು ಮೀನು ಮಾಸದ ಮನಸ್ಸು ಇಜ್ಜಾನು ಓಹೋ ಮದಿಮೇಡು ಮದಿಮೇಡು ಅಲ್ಪ ತರಕಾರಿ ಐತೀನಿ ನಮ್ಮ ಕಾಯಿ ಕಜ್ಪದ ಒಣಸೆ ಐತೀನಿ ಇಲ್ಲಾಳ ಇಲ್ಲಾಳ ಮಾಡ್ಪುನ ಅವು ನಿಜವಾದ ಬಾರಿ ಒಂಜಿ ಎಡ್ಡೆ ಕ್ರಮ ಅವು ನಿಜ ಬೊಕ್ಕ ಇಲ್ಲಾಡೆ ತಯಾರು ಮಾಡ್ತಂದಿ ಒಣಸು ಇಲ್ಲಾಡೆ ಮದುಮೆದ ಮನಸ್ಸು ಅವು ತರಕಾರಿದ ತರಕಾರಿದ ಮದುಮೆದ ತಮ್ಮನದ ಮನಸ್ಸು ಅವು ಮೀನು ಕೋರಿದ ಕೋರಿ ಮೀನ್ದ ಮನಸ್ಸು ತಮ್ಮನ ಮಾಡ್ತಂದು ಇತ್ತು ಮದುಮೆಗೆ ಇಜ್ಜಾನು ಮದುಮೆಗೆ ಇಂದು ಇತ್ತು ಆಂಡ್ ಇತ್ತೆ ಈ ಪಂತೆದ ಮನಸ್ಸು ಮಾತ ಆಪುಂಡು ಮದಿಮೆ ಮದಿಮಾಲ ಹಿಡಿದು ಬೊಕ್ಕನ ಮನಸ್ಸು ಕುಲ್ಲರೆ ಈ ಜವಲ್ ದ್ವಾದಾನ ಪೇರು ಬನ್ನಗ ಮದಿಮೆ ಮದಿಮಾಲನ ಕುಲ್ಲವೇರ ಸುರುಟೆ ಜಾಗ ಇತ್ತಂಡ ಐಟೆ ಕುಲ್ ಸುರುಟೆ ಕುಲ್ಲವೇರು ಸುರುತ ಪಂತೆಡೆ ಕುಲ್ಲವೇರು ಸುರುತ ಪಂತೆಡೆ ಅಕ್ಲೇ ಕುಲ್ಲಾದು ಪಕ್ಕ ಅಕ್ಲೇನು ವನಸ್ ಅಲ್ಪ ವನಸ್ ಮಾಡ್ಪುನಗ ಮದುವೆ ಮದಿಮಾಲೆಲ್ಲ ತಿರ್ತೆ ಕುಲ್ಲದು ವನಸ್ ಮಾಡ್ಪುಡು ಆ ಕಾಲಾಡು ಕುಲ್ದು ಬಕ್ಕ ಐಟೊಂಜಿ ಕ್ರಮ ಹೊನ್ನಾಗ ಅಕುಲು ಉಣ್ಪಿನ ದುಂಬು ಆ ಒಂಜಿ ನುಪ್ಪು ಬಲಸವನ ಅಲ್ಪನೆ ಕೆಲ ಮಲ್ತೊಂತೀರು ಐಟೆ ನುಪ್ಪು ಬಲಸವನ ಕ್ರಮ ನುಪ್ಪು ಬಲಸವನ ಕ್ರಮ ಆನೆ ಮಲ್ಪ ಒಂದಿತ್ತೀರು ಕೆಲವರು ಐಟೆ ಅಂಚ ಐಟೊಂತೆ ಪೊರ್ತು ಪೋವೊಂದಿತ್ತು ಅಂಚ ನುಪ್ಪು ಬಲಸು ನೆಟ್ಟು ನುಪ್ಪು ಬಲಸು ನೆಟ್ಟು ಬಲಸುನಾಗ ಐಕವೇ ಆ ಮರ್ಯಾದೆ ಕೊಟ್ಟು ಅಪಗಲೊಂದು ಕ್ರಮ ಏರು ಬಲಸು ನೀವು ಅವು ಪೊನ್ನೆ ಬಲಸು ಆನಾಗ ಪೊನ್ನೆ ಬಲಸು ಅನ್ನ ಪೊಣ್ಣು ಬಲಸು ಬಲಸುನ ಕ್ರಮ ಇತ್ತು ಅಪಗ ಅಲ್ಪ ಅಂತೆ ಕುಸಾಲ ಮತ ತಯಾರಿತ್ತು ಅಲ್ಪ ಒಂಚೂರು ಕುಸಾಲ ಮತ ಇತ್ತು ಆ ಕುಸಾಲ ಮತ ಪೊಣ್ಣಗಂಜಿ ಮರ್ಯಾದೆ ಕೊರಡು ಒಂದು ಅನ್ನ ದುಮ್ಮದ ಕಾಲ ಇತ್ತು ನಾವು ದುಮ್ಮದ ಕಾಲ ದುಮ್ಮದ ಕಾಲ ಇತ್ತು ಚಿಲ್ಲಾರಿ ಕಾಸು ಚಿಲ್ಲಾರಿ ದಾಲ ಕಾಸು ಇತ್ತೆಲ್ಲ ಬಂಗಾರ ಮತ ಇದ್ದಾನೆ ಅಂತ ಕಾಸು ದಾಲ ತಳ್ಕೋ ದೀಪನ ಕ್ರಮ ಇತ್ತು ಅಂಚೆ ಚಿಲ್ಲಾರಿ ಕಾಸು ಐದು ಬಕ್ಕ ಅವೆ ಬಲಸದಾಯಿ ಬಕ್ಕ ಬಕ್ಕ ಅಕಲು ಒಣಸು ಮಲ್ಪುನಿ ಇತ್ತೆ ಬಂದಾಗ ಅವು ಪೂರ ಒಣಸಾಯಿ ಬಕ್ಕ ಬೇತೆ ನಂಜಿ ಏನು ಮಲ್ಪುರಿತ್ತೆ ಈ ಐಕಂಜಿ ನುಪ್ಪು ಬಲಸವನ ಕ್ರಮ ಇತ್ತೆ ಬೇತೆ ಮಲ್ತದೆ ಪ್ರತ್ಯೇಕವಾದ ಮಲ್ಪುನಿ ಕ್ರಮ ಇತ್ತೆ ಉಂಡವು ನುಪ್ಪು ಆಂಡ್ ಇಡೀ ಲೇಸ್ ಮಾತ ಬತ್ತನಕ್ಲು ಮಾತ ಒಣಸು ಮಾತ ಬಂತೇರಿ ಮದುವೆ ಮುಗಿಪುನಿ ಎಂಚ ಮದುವೆನು ಇತ್ತ ಮುಗಿಪು ಮಣ್ಣಗ ಅಲ್ಪ ಮಾತ ಒಣಸು ಊರೇರ್ನ ಆಯ್ ಬೊಕ್ಕ ಅಲ್ಪ ಒಣಸು ಆಯ್ನ ಆಯ್ನ ಪಂತೆಗೆ ಅಲ್ಪ ಬಚ್ಚಿರ ಬಜ್ಜೆ ಕುಡಲ ಕೊಡು ಬಚ್ಚಿರ ಬಜ್ಜೆ ಪಿರ ಒಣಸಾದ ಪಿದ ಕುಲ್ದಿತ್ತಿನ ಕುಲ್ದುಪ್ಪೇರು ಅಪ್ಪಗ ಇಲ್ಲದ ಯಜಮಾನಿನ ಏರಂಡಲ ಒಂಜಿ ಬಚ್ಚಿರದ ಹರಿವನ್ನು ಕೊಂದಿವಳ ಅಲ್ಪ ಬಚ್ಚಿರ ಅಲ್ಪಲ ಕೊರ್ಜಿರಡ ಅಲ್ಪಲ ಅಲ್ಪ ಪಿಸುರು ಬರುವಂತ ಬನ್ನಾಗ ಒಂಜಿ ಲೇಸ್ ಒಂಜಿ ಲೇಸ್ ಬರಂತೇರು ಬಚ್ಚಿರ ಬಜ್ಜೆ ಕೊರ್ಜಿಡ ಬಚ್ಚಿರ ಬಲ್ ಕೊರ್ಜಿಡ ಇಂದೆಂಚಿನ ಒಂಜಿ ಲೇಸ ಬಚ್ಚಿರ ಬಲ್ ಕೊರ್ಜೇರು ಅತ್ತೆ ಅಪ್ಪ ಒಂಜಿ ಬಚ್ಚಿರ ಪೋಲದ ಒಂಜಿ ಮರ್ಯಾದೆ ಬಂಡ ಮರ್ಯಾದೆ ಪಂಡ ಆತ್ ಒಂಜಿ ಇತ್ತದ ಕಾಲ ಪಂಡ್ಲ ಪೊರ್ತುಡು ಪಂಡ್ಲ ಪ್ರೆಸ್ಟೀಜ್ ಭಾರಿ ಮಲ್ಲ ಒಂಜಿ ಪ್ರೆಸ್ಟೀಜ್ the ವಿಷಯ ಪ್ರೆಸ್ಟೀಜ್ the ವಿಷಯ ಇತ್ತು ಬೊಕ್ಕ ಈ ಪರಜಾತಕುಲಪಗ ಈ ಕೆಲವು ಮದ್ಮೆ ಬರೋಂಜಿ ಜನ ಒಣ ಬರ್ಪೇರೆ ಒಣಸ್ ಮತ ಮಲ್ತಂಜ ಜನ ಅಪ್ಪ ಆಕಲೇಂಜಿ ಕ್ರಮ ಇತ್ತಂದು ಈ ಲೆಪ್ಪುನ ಮದ್ಮೆ ಲೆಪ್ಪುನ ಈರ್ ಬತ್ತೊಂಜಿ ಬಚ್ಚಿರ ಬಲ್ ತಿಂದು ಬೋಡು ಮದಿಮೆದಾನಿ ಬತ್ತದ ಬರೋಡಿಯರು ಬತ್ತದ ಬಚ್ಚಿರ ಬೋಲ್ ತಿಂದು ಪೋಡು ಅಕುಲು ಬತ್ತದ ಖಾಲಿ ಬಚ್ಚಿರ ಬೋಲ್ ತಿಂದು ಪೋಪಿ ಅಂಜ ಮಾತ ಕ್ರಮ ಇತ್ತು ಬೊಕ್ಕ ಕೊರಂದದಾಲ ಒಂಜಿ ಬಾಜ್ಯಡ್ ಅವೇನು ಪರೊಂದು ಸರ್ ಇತ್ತೆ ಈತೆ ಬಚ್ಚಿರ ಪೂಲ್ ಮಾತ ಸಭೆಕ ಮಾತ ಕೊರ್ದಾಂಡ್ ಕೊರ್ದಾಂಡ್ ಮಾತ ತಿಂದೇರು ಐಡ್ದ್ ಬೊಕ್ಕ ಈ ದೊಂಪ ಒಂದು ನಮ್ಮ ಈ ದಾರೆ ದೊಂಪಡದಾಲ ಮಂಟಪಡ್ ಅಲ್ಪ ಐದಕ್ಕೆ ಈ ಪೊಣ್ಣು ಹಚ್ಚಿದ ಕೊರ್ಪಿನ ಕ್ರಮ ಪೊಣ್ಣು ಹಚ್ಚಿದ ಕೊರ್ಪನ ಪೊಣ್ಣು ಹಚ್ಚಿದ ಕೊರ್ಪಿನ ಐದಕ್ಕ ಈ ಮಾತಾದ ಮಾತೇರು ಉಣಸ್ ಪೂರ ಆಂಡ ಕೇನೇರು ಐದಕ್ಕ ಅಪ್ಪ ಪೊಣ್ಣನ್ನು ಹಚ್ಚಿದ ಕೊರ್ಕ ಅಂಚೆ ಈ ಪೊಣ್ಣನ್ನು ಹಚ್ಚಿದ ಕೊರ್ನ ಅವೇ ಮಂಟಪದ ಅಲ್ಪ ಪೊಣ್ಣನ ಸಮ್ಮಲೆ ಅಪ್ಪೆ ಅಮ್ಮೆ ಪಲಯ ಮೆಗ್ಗಿ ಪಲಯ ಅವು ಮಾತ ಸೇರುವರು ಅಂಚೆ ನಾನನ್ನ ಅಪ್ಪೆ ಅಮ್ಮೆ ಸಮ್ಮಲೆ ಅಲ್ಲು ಒಟ್ಟು ಸೇರುವರು ಸೇರ್ದಾದ ಈ ಪೊಣ್ಣನು ಪೊಣ್ಣನ ಸಮ್ಮಲೆ ಕೈಟು ಪಾತದೆ ಅಲ್ಪ ಒಂದು ಪಾತ್ರ ಪನ್ಪೆ ಪನ್ನಗ ಈ ಪೊನ್ನಾನೆ ಅಂಕುಲು ಇಂದೆರ್ನ ಎಲ್ಲಿಡ್ದು ಮಲ್ಲ ಮಟ್ಟ ಸಾಂಖ್ಯ ಅಂಚ ಮಿತ್ತದಿಂದ ಕಕ್ಕೆ ಕೊನವು ತಿತ್ತದಿಂದ ಪಿಜಿನ ಕೊನವು ಅಂಚ ಆ ರೀತಿ ನಿಮ್ಗೆ ಸಾಂಕದಿ ವಿದ್ಯೆ ವಿದ್ಯೆ ಕಲ್ಪದ ಬೊಕ ಇಡಮಟ ಸಾಂಕದಿ ಇನಿಗೆ ಅಂಕುಲು ನಿಕ್ಲಾನಗ ಮದ್ಮೆ ಮಲ್ತು ಕೊರಿಯ ಅಂಚ ಇನಿರ್ದು ಬೊಕ್ಕ ನಾನು ಈ ಪೊನ್ನನ ಆರ ಬಾರ ಅವು ಪೂರ ನಿಕಲ್ನ ಕೈಗೆ ಸೇರಿದೆ ತನ್ನ ಎಂಕುಲು ಇನಿಮಿಟ ಎಂಚ ತೂತಾನ ಅಂಚಿನ ನಾನು ನಿಕುಲ್ಲ ತೋಡು ಪನ್ಪಿನ ಒಂಜಿ ಭರವಸೆದ ಮಿತ್ತು ಈ ಪೊನ್ನನೆ ಕೈಟು ಪಾತದ್ದು ಆನನ ಅಪ್ಪನ ಕೈಟು ಅಮ್ಮನ ಅಕ್ಕನ ಕೈಟು ಕೊರ್ಪೆ ಅದು ಒಪ್ಪಿಸಾವ ಅಂಚ ಅಕುಲ ಪಾತ್ರೆ ಕೆತ್ತದ ನಡುಟು ಇಂಕ್ಲ ವಿಡಿಯೋಲು ಉಂಡವು ಈ ಪೊಣ್ಣೊಚ್ಚಿದು ಕೊರ್ಪನ ಚಿತ್ತನ ಅಂತ ಇಲ್ಲ ತೊಜಿಪಾವ ಅಂತ ಇರು ಅಪಗಂಡ ಇಡೀ ಅಲ್ಪ ಆ ಪೊಣ್ಣೊಚ್ಚಿದು ಕೊರ್ಪನ ಕೆರಮಡ್ ಅಲ್ಪಲ ತಮ್ಮಲೇನೆ ತಮ್ಮಲೆ ಎದುರಂತದ್ದು ಅಪ್ಪೆಮ್ಮೆ ಉಪ್ಪೇರು ಅಂಡ ಅಲ್ಪ ಜವಾಬ್ದಾರಿ ತಮ್ಮಲೆ ಆ ಪನ್ಪನ ರಡ್ಡು ಪಾತೆರಲ್ಲ ತಮ್ಮಲೆ ತಮ್ಮಲೆ ಪನ್ಪೇರು ತಮ್ಮ ಅಪ್ಪಗ ಸಾಧಾರಣ ಕೆಲವರನ್ನ ಕಣ್ಣು ದುಃಖಲ ಬರ್ಕೊಂಡು ಆ ಪೊರ್ತುಡು ಅನ್ನ ಒಂಥರ ಆ ರೀತಿ ರಕುಲ ಪನ್ನಾಗ ಒಂಥರ ಅಲ್ಪ ಕೆಲವರು ಕಣ್ಣ ನೀರು ಜಪ್ಪುಂಡು ಅಲ್ಪ ಪನ್ನ ಈತು ಮಿಟ ಸಾಂಕದಿ ಇನ್ನೊಂದು ಪಣ್ಣ ಬುರ್ದು ಕೊರ್ಪ ಪಂಡಿನೊಂಜಿಂದ ಬರ್ಪುಂಡು ಅಲ್ಪ ಐದಕ್ಕೆ ಅಕುಲು ಅವೆಂಚನೆ ಅವೇ ಭರವಸೆ ಕೊರ್ ಪಂಡದ ಅಕುಲು ದೇತೋನೆ ಪೊಣ್ಣ ಪೊಣ್ಣನ್ ದೇತೊಂದು ಆಯ್ಬಕ್ಕ ಕೆಲವರನ್ನ ಬಹುಶಃ ಕೆಲವು ಎಲ್ಲಿ ಸಮುದಾಯ ಈ ಪನ್ಪನ ಪಾತೆರ ಈ ಎಂಚಿನ ಈ ಪೊಣ್ಣೊಚ್ಚಿದ ಕೊರ್ಪನ ಪೊರ್ತುದ ಆ ಪನ್ಪನ ಎಡ್ಡೆ ಪಾತೆರ ಉಂಟ ಕೆಲವು ಕಡೆ ಇಟ್ಟು ಗುರಿಕಾರನಕ್ಲ ಪನ್ಪೇರದ ಅದನ್ನ ಆ ಗುರಿಕಾರನಕ್ಲ ಪನ್ಪೇರು ಕೆಲವು ಕೆಲವು ಕೊಟ್ಟು ಗೊತ್ತು ಪನ್ನಗ ಈ ಇತ್ತೆಲ್ಲ ಉಂಡವು ಈ ಅಕ್ಲೆಗೆ ಪನಿಹರ ಗೊತ್ತಿಜ್ಜಿಂದ ತಮ್ಮಲೆಗೆ ಅವೇನು ಬೊಕ್ಕೋರಿ ಕೈತಾರೆ ಗುರ್ಕಾರಿ ಅದು ತೆರಿದಿನ ಅಕ್ಕಲು ಅಕ್ಕಲು ಐನು ಪನೊಂದಿತ್ತೀರು ಅವೇನು ಪನ್ಪಿನ ಕ್ರಮ ಉಂಡು ಈ ಪೊಣ್ಣೊಚ್ಚಿದ ಕೊರಿ ಬೊಕ್ಕ ಪೊಣ್ಣೊಚ್ಚಿದ ಕೊರಿ ಬೊಕ್ಕ ಬೊಕ್ಕ ಪೊಣ್ಣನ ಉಳೈಲೆ ತಂಪುವುದು ಅಲ್ಪ ಆಗಲಿ ಬಾಜೆಲು ಕೊರ್ಪಿನ ಕ್ರಮ ಉಂಟು ಈ ಪೊಣ್ಣಗ ಒಂಜಿ ಬಾಜೆಲು ಕೊರ ಅವು ಬೊಂಡನ ಅಥವಾ ಪೇರ ಇಂಚ ಕೊರ್ದಾಯ್ ಬೊಕ್ಕ ಐದಕ್ಕ ಮುಕ್ಕಲು ಪನ್ಪೇರು ಎಂಕುಲು ದಿಬ್ಬನ ಪಿದಾಡುವ ಅಂತ ಈ ಪೊಣ್ಣನ ಪಾಲ್ದ ಗುರ್ಕಾರಿ ಪನ್ಪೆ ಆನನ ಪಾಲ್ದ ಗುರ್ಕಾರಡ ಎಂಕುಲು ನಾನು ದಂಪ ಜಪ್ಪ ದಪ್ಪ ಮೊಕ್ಕಲು ಆ ಒಂದು ಪನೋಡು ಅಂತ ನಾನು ನಿಕ್ಕಲು ಪಿದಾಡ್ಲೆ ಲೇಸು ಮಾತ ಬಾರಿ ಪೊರ್ಲುಡೆ ಪೊರ್ಲು ನಡತ್ತನು ಅಂಚ ಪೋಲೇನು ಪೋದು ಮನ ಅಂಚ ಮಕ್ಕಳು ಪಕ್ಕ ದಿಬ್ಬನ ಪಿದಾಡೆ ದಿಬ್ಬನ ಪಿದಾಡ್ನಾಗ ಪೊನ್ನುಲ ಒಟ್ಟಿ ಪೋಪುಂಡು ದಿಬ್ಬನ ದೊಟ್ಟಿ ಪಿರ ಪೋಪುಂಡು ಪಿರ ಪೋದು ಅಕ್ಕನ ಅಕ್ಕನ ಇಲ್ಲಡೆ ಪೋಪು ಪೋನಾಗ ಬಹುಶಃ ಕೇನರ ಪುಣ ಅಂದ್ ನನ್ನ ತಮ್ಮನ ದವನಸಿಗೆ ಬರ್ಪಾರ ಅಪಗ ಅಪಗ ಪನಿಯರೆಜ್ಜಿ ಅವು ಎಂಜ ಮಣ್ಣಾಗ ಮದಿಮೆದ ಮನದಾನಿ ಅವು ಒಂಜಿ ಲೇಸ್ ಇತ್ತು ಪೊಣ್ಣನ ಇಲ್ಲಾಡೆ ಆ ತಾಣನ ಇಲ್ಲಾಡೆ ಈ ಮದುಮೆದ ಮನ ಅವು ದಿನದಿಯರೆಜ್ಜಿ ದಿನದಿಯರ ಇಜ್ಜಿ ಮನದಾನಿ ಏಪ ಮದುವೆ ಅಂಡಿ ಆಯ್ತ ಮನದಾನಿ ಈ ತಮ್ಮನ ಮನಸ್ಸು ತಮ್ಮನ ಅನಸು ಐಕ್ ಕೆಲವು ಕಡೆ ತಮ್ಮನ ತಮ್ಮನ ಅನಸು ಅನ್ಪೇರು ಪಕ್ಕ ಕೆಲವು ದೊಂಪಗಿದುಪನ ಅನಸು ಅನ್ಪೇರು ದೊಂಪಗಿದುಪನ ಮನಸ್ಸು ಪನ್ನ ಎನ್ನ ಲೆಕ್ಕೊಡವು ಒಂಜಿ ಕಾಲೋಡು ಈ ಆಣನ ಇಲ್ಲಡ ಪಾಣ ದೊಂಪನು ಪೊನ್ನನ ಇಲ್ಲದಕ್ಕೂ ಬತ್ತದ ಗಿತ್ತದ ಕೊರ್ಪಿನ ಕ್ರಮ ಇತ್ತು ನಾ ತೋಜು ಆಮೇಲೆ ಐಕ್ ಒಂಜಿ ಇಲ್ಲೇ ಉದಾಹರಣೆ ಅವನಾಗ ಈ ಮೊಕ್ಕಳು ಬತ್ತಿನ ಬಿಂಡೇರ್ನಕಲು ಒನಸು ಮಾತ ಅದು ಪೋನಾಗ ಒಂಜಿ ದೊಂಪದ ರಡ್ಡು ಮಡಲ್ನ ತಿರ್ತಬಾರ್ದು ಪೋಯರಡ್ಡು ಅಂದ್ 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 ದೊಂಪ ಮದುಮೆದ ದೊಂಪ ಪಾಡ್ನ ಇನಿಕಲ ಅಳ್ಳಿಡ್ ಐತ ಮನದಾನೆ ತಂಜಿ ರಡ್ಡು ಅಂಡ್ಲ ಮಡಲ್ ಗಿರಿಪೆರ ಉಂಡೆ ಮಡಲ್ ಗಿತ್ತದು ಐನಾಕು ತಿರ್ತಬಾರ್ದು ಪೋಡು ಪನ್ನ ಅವು ಹೆಚ್ಚಿನ ಆ ದೊಂಪನ ಇಡೀ ಹಾಕಲು ಗಿತ್ತದೆ ಪೋಪಿನ ಕ್ರಮ ಇತ್ತಂದ ಒಂಜಿ ಕಾಲಡು ಆಯ್ತ ಸಂಕೇತವಾದ ಖಾಲಿ ಒಂಜಿ ರಡ್ಡು ಮಡಲ್ನ ತಿರ್ತಬಾರ್ದು ಪೋಪಿನ ಮಾತ ಅದು ಪೆರೆ ಸಾಧ್ಯ ಜಿಜ್ಞಾಸಿದ ವಿಚಾರ ವಿಚಾರ ತುಳು ನಡುಟು ನಿಕ್ಲ ನಮ್ಮ ಹಳ್ಳಿಡ್ ಮತ್ತ ಒಂಜಿ ವೇಳೆ ಹಳ್ಳಿ ನಿಕ್ಲ ಉಂಡವು ಆ ಕ್ರಮ ಪಾಡದ ಮದುವೆ ಮಂತೇರ್ನಾಟ ಅಂದ ಆ ಕ್ರಮ ಇತ್ತೆಲ್ಲ ನಡಪು ದೊಂಪದ ಎರಡು ಮಡಲ್ ಅಕುಲು ಜಾರ ಜಾರವನ ಕ್ರಮ ಇತ್ತು ಅಪಗ ಮನದಾನೆ ಪಗ ತಮ್ಮನದ ತಮ್ಮನ ಮನಸ್ಸು ಮದುವೆ ಇಲ್ಲ ತಮ್ಮನದ ಅಂಚ ಅಕುಲು ಪನ್ನಾಗ ಅಂತೆ ಮಕ್ಕಳು ಒಂಜಿ ಏತ್ ಜನ ತನ್ನ ಅಂದಾಜಿಗೇನು ರಾತ್ರಿ ಒಂಜಿ ಏತ್ ಜನ ಬರ್ಪಾರ ಬಂದು ಅವ ಅಂದಾಜು ಹಾಕೋ ಪನ್ನೋಡು ಎಂಗ್ಲು ಈ ಜನ ಬರ್ಪ ಅಂತ ಅಂಚ ಐಟ್ ಮಸ್ತ್ ಹೆಚ್ಚಲ ಇರವಲ್ಲಿ ಮಸ್ತ್ ಹೆಚ್ಚಾಂಡಲ ಗಲಾಟೆ ಆತಿನ ಉಂಡು ದಯಬಣ್ಣಗ ಮುಂಕಲ್ನ ಮರ್ಯಾದೆ ಎತ್ತಾರ ನಿಕುಲು ಒಂದು ಬನ್ನಿ ಲೆಕ್ಕೋಡು ಎಂಕಲ್ನ ನಿಕುಲು ಈತಿ ಜನ ಬರ್ಪೆ ಬಂಡದು ಈತ ಈತಿ ಜನ ಜಾಸ್ತಿ ಹೆಚ್ಚ ಬರ್ತಾರ ಮೂಲು ದುಂಪೋಡು ಮರ್ಯಾದೆ ಬಂಡು ಎಂಕಲ್ನ ಮರ್ಯಾದೆ ಬೋಪಿನ ಬನ್ಪಿ ಲೆಕ್ಕೋಡು ಲೆಕ್ಕದ ಮಲ್ತದುಪ್ಪ ಐಕ ಮುಕ್ಕಳು ಅವನಿಕೇನು ಜನ ನಿಕುಲು ಏತ್ ಬರ್ಪಾರ ಅಪ್ಪ ಮುಕ್ಕುಲ್ದಾದ ಅನ್ಪೇರ ಒಂಜಿ 50 ಜನ ಅನ್ಪೇರು ಹಿಂಗೊಂದು 50 ಜನ ಬರ್ಪ ಕುಡ ಬನ್ಪೇರು 50 ಜನ 10 ಹೆಚ್ಚಲ 10 ಕಮ್ಮಿ ಲಾವ ಕುಡ ಅವನ್ ದೀಪೇರು 10 ಹೆಚ್ಚಲ ಕಮ್ಮಿ ಲಾಯರು ಅಪ್ಪಗ 50 ಬಡ್ದು ಅಜ್ಪಲಾವು ಅಥವಾ 4 ಪಲಾವು ಅಂಚ ಆ ರೀತಿ ಅಪ್ಪ ಮುಕುಲ ಇದಾದ ಅನ್ಪೇರ್ನ ಐಕ ಆ ಅಂದಾಜಿಡು ವ್ಯವಸ್ಥೆ ಮಲ್ಪೇರು ಇತ್ತದ ಕಾಲದ ಲೆಕ್ಕ ಕೇಟರಿಂಗ್ ದಾಖಲೆ ಮನ್ಪುಣ ಇತ್ತ ಮಲ್ಪುಣ ಇಲ್ಲದಾಕಲೆ ಮದುವೆ ಇಲ್ಲದಾಕಲೆ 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 ಮಾತ ಮತ್ತೆ ಸೇರ್ದು ಸೇರ್ದು ಮಲ್ತೊಂದಿತ್ತೀನಿ ಮಲ್ತೊಂದು ಅಂಚ ಒಣಸು ಅವೇ ಮನದಾನಿ ಮಾತ ತಯಾರಾಪುಂಡು ಬಿನ್ನೇರು ಬರ್ಪೇರು ಬಿನ್ನೇರು ಬತ್ತಿನಕ ಅಂಜೆ ಕೈಕಾರ್ ಸುರುಟು ಕೈಕಾರ್ದಕ್ಕೆ ನೀರು ಕೊರ್ಪಿನಿ ಸುರುಟು ಕೈಕಾರ್ ದೆಕ್ಕದೆ ಬಕ್ಕನೆ ಕುಳ್ಳಾಯಿ ಪೊಗ್ಗುನ ಕ್ರಮ ದುಂಬು ಇತ್ತೆಲ್ಲ ಇಲ್ಲಾಡೆ ಕೆಲವು ಇಲ್ಲಾಡೆ ಕೈಕಾರ್ ದೆಕ್ಕಂದು ಉಲಾಯಿ ಪೋಪಿನ ಕ್ರಮ ಇತ್ತೆಲ್ಲ ಇಜ್ಜಿ ಕೆಲವು ಅಲ್ಲಿಲ್ಲೇಡು ಇಜ್ಜಿ ಕೈಕಾರ್ ದೆಕ್ಕದೆ ಉಲಾಯಿ ಪೋಡು ಅಂಚ ಆ ದುಂಬು ಆ ಕ್ರಮ ದೊಂಪ ಪೊಗ್ಗೋಡು ಅಂದಲ್ಲ ಕೈಕಾರ್ ದೆಕ್ಕದೆ ಉಲಾಯಿ ಬರೋಡು ಒಂಜಿ ಒಂಜಿ ಕ್ರಮ ಇತ್ತು ನಕ ಅಂಚ ಕೈಕಾರ್ ದೆಕ್ಕದ ಆಯ್ಬಕ್ಕ ಅಕುಲು ಕುಳ್ಳು ಅಪ್ಪಗಲ ಒಂಜಿ ಬಾಜಿಯಲ್ಲಿ ಮಾತ ಕೊರೋ ಕ್ರಮ ಉಂಟು ಬಾಜಿಯಲ್ಲಿ ಮಾತ ಕೊರ್ದು ಅದಕ್ಕೆ ಬಚ್ಚಿರಬರು ಕೂಡ ಬಚ್ಚಿರಬರು ಆಣಿ ಮಾತ್ರ ಈ ಪೊಣ್ ಮುಕುಲ್ ಬಣ್ಣ ಅಲ್ಲ ಕನೋಡು ದೊಮ್ಮನ ಬಣ್ಣ ಬಿನ್ನೆ ಮುಕುಲು ಪೊಣ್ಣನ ಕಡೆ ಬಣ್ಣಾಗ ಅಕುಲ್ಲ ಒಂಜಿ ಅರಿವನ ಬಚ್ಚಿರಬರು ಕನೋಡು ಕಣತದಾದು ಅವೇನಿ ಪೊಣ್ಣ ಆಣನಿಲ್ಲದ ಗುರ್ಕಾರಲ್ಲ ಪೊಣ್ಣನ ಕಡೆತ ಗುರ್ಕಾರೆ ಅಕ್ಕಲ್ ನಂದೇನು ಕೊರಡು ಎಂಕನ ಬಿನ್ನೇರ್ನ ಮರ್ಯಾದೆ ಬಂದು ಕೊರಡು ಹಂಗೆ ಎಂಗಳು ಬಿನ್ನೇರ್ನ ಮರ್ಯಾದೆ ಬಂದು ಒಂಜಿ ಹರಿವನ ಬಚ್ಚಿರಬರು ಕೊರ್ದು ಅವೇನು ಅಲ್ಪ ದೀಪೇರು ಮುಕ್ಕುಲು ಪಿರ ಕೊರ್ಪೇರು ಒಂದು ಎಂಕನ ದಂಪದ ಮರ್ಯಾದೆ ಬಂದದ್ದು ಈ ಗುರ್ಕಾರೆ ಅಕ್ಕನ ಒಂಜಿ ಹರಿವನ ಕೊರ್ಪೇರು ಅಂಚೆ ಈ ರಡ್ಡು ಹರಿವಾನಲ್ಲ ಬಕ್ಕ ಸಬೇಟಿ ಪಟ ತಿನ್ಪೇರು ಇಡೀ ಪಟ್ಟದ ಮಾತೆಲ್ಲ ತಿನ್ಪೇರು ಐದು ಬಕ್ಕ ಅವೇ ವನಸ್ತು ವ್ಯವಸ್ಥೆ ವನಸ್ತಿಗೆ ನೀರು ಕೊರ್ಪೇರು ಚಿಮ್ಮ ನೀರು ಕೊರ್ಪೇರು ವನಸಾಪ ಅಂಚ ವನಸ್ ಮಾತ ಆಯ್ಬಕ್ಕ ಅವೇ ಅಂಚೆನೆ ಈ ಕಡ ಆ ಪೊಣ್ಣು ಪಿರ ಪೊಣ್ಣಲ್ಲಿ ಹೋಗ್ಪೇರು ಕಡ ಆನಿಲ ಮಾಮಿಸಿಕೆ ಮಾಮಿಸಿಕೆ ಅಂಚೆ ಲೆತಂಪು ಹೋದು ಐದಕ್ಕ ಮುಗ ಪೋನ ಮುಕ್ಕುಡಕ್ಕೆ ಏನು ಈಗ ಪೊಣ್ಣಲ್ಲೇ ತಮ್ಮರ್ರೆ ಪರ್ ಬರ್ ಆದಿನ ಅಂದ್ ಆನನೆಲ್ಲಡು ತಮ್ಮನ ಮತ ಆದು ಪೋನಗ ಪೊಣ್ಣಲ್ಲೇ ತಗೊಂಬೋಪೇರು ಪೊಣ್ಣಲ್ಲೇ ತಗೊಂಬೋಪೇರು ಅಪ್ಪಗ ಹಾಕೋಕೆ ಏನು ನಿಕುಲು ಏಪ ಬರ್ಪಾರ ಅಪ್ಪ ಮುಕ್ಕುಲ್ಕೇನು ಏಪ ಬರೋಡು ಅಂತ ಆನನ ಪಲ್ಲಕ್ಕೆ ಕೇನು ಏಪ ಬರೋಡು ಏನು ಅಪ್ಪಗ ಎನ್ನ ಲೆಕ್ಕೋಡು ಯಾನಿ ಎಂಕ ನೆನಪು ಒಂಜಿ ವಾರ ರಡ್ಡು ವಾರ ಪೋತಿನುಂಟು ನಂದು ಈ ಪೊಣ್ಣನ ಪಿರಳಿ ತೊಗೊಂಡು ಕ್ರಮ ಒಂಜಿ ವಾರ ಕರೀದು ಅಥವಾ ರಡ್ಡು ವಾರ ಕರೀದು ಪೋತಿನ ಉಂಡು ಅಂಚ ಐಟ್ ಬೊಕ್ಕ ಆಕು ಪನ್ಪೆ ಇಂಚಿನ ಇಂಕ್ಲು ದಿನ ಬರ್ಪ ಬಂದು ಅಂಚಿನ ದಿನ ಮೊಕ್ಕಲು ಒಟ್ಟಿಗೆ ಯಾವ ಅಲ್ಪಲಕೇನು ಏತ್ ಜನ ಬರ್ಪಾರೆ ಅಂಚ ಮೊಕ್ಕಲ ಪನ್ಪೇರು ಅವೇ ಎಂಕುಲು ಈತ್ ಜನ ಬರ್ಪ ಅಂದು ಅಂಚ ಅವೇ ಕ್ರಮೊಟ್ಟು ಮೊಕ್ಕಲು ಆತು ಜನ ಬೊಕ್ಕ ಪೊಣ್ಣನ ಲಡು ಪೋಪೇರು ಪೊಣ್ಣಲ್ಲಿ ತೊಂಬರ್ರೆ ಬಂದು ಅಂಚ ಪೊಣ್ಣಲ್ಲಿ ತೊಂಬ ಮದಿಮೆ ಪೈರುಂಡು ಅದು ಮದುವೆ ಪೈರುಂಡು ಮದುವೆ ಪೈರುಂಡು ಅಪ್ಪಗ ಮದುವೆ ಹೋದು ಅವು ಮಾಮಿಸಿಕೆ ಅಂದ್ ಕೆಲವು ಅಂಚ ಮಾಮಿಸಿಕೆ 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 ಅಂಚ ಐಕ್ ಆನಿ ಆನಗ್ ಮಾಮಿಯ ಬಲಸುನಿ ಪನ್ನ ಬಾರಿ ಕೊಸಿಟ್ಟು ಮದುವೆ ಉಲಾಯಿಲೆತ್ತು ಉಲಾಯಿಲೆ ಉಲಾದ ಉಲಾಯ ಕುಲ್ಲಾದೆ ಮತ್ತು ಬಾರಿ ಸಂಭ್ರಮ ಉಂಡು ಬಲಸುವಿರಕು ಬಾರಿ ಸಂತೋಷುಡು ಅಂಚ ಐಕ್ ಮಾಮಿನ ಸಿಕ್ಕೆ ಸಾಗು ಐಕ್ ಮಾಮಿ ಸಿಕ್ಕೆ ಮಾಮಿ ಸಿಕ್ಕೆ ಪಾತೆರ ಇಂಚಿಪ ಮುಟ್ಟಲ ಆಯ್ತು ನಮ್ಮ ಮಕ್ಕಳಿನ ಪಾತೆರ ಪಂಡ್ರೆ ಇತ್ತು ಕಾಲದ ಮತ್ತು ಮರೆತು ಬದುಪುಂಡು ಮರೆತು ಬದುಪುಂಡು ಅಂಚ ಮಾಮಿ ಸಿಕ್ಕೆ ನಮ್ಮ ಒಂಜೆ ಮದುವೆ ಕಾಂಡೆ ಮದುವೆ ಮಂತದ್ದು ಬೊಕ್ಕ ರಾತ್ರೆ ಡಿನ್ನರ್ ಇಂಚಿನ ರಿಸೆಪ್ಷನ್ ವನಸ್ ತಮ್ಮನದ ವನಸ್ ಇಂಚ ಮಾತ ಪುದಾರಡು ಒಂಜೇ ದಿನಟ್ಟು ಮುಗಿಪು ಒಂಜೇ ದಿನ ಮುಗಿ ಇನಿ ಒಂಜೇ ದಿನ ಮುಗಿಯುಂಡವು ಬೊಕ್ಕ ಪೂರ ಎಲ್ಲ ಕ್ಯಾಟ್ರಿಂಗ್ ದಕ್ಲಿ ತೂವನ್ವೇರು ಕ್ಯಾಟ್ರಿಂಗ್ ತೂವನೇರು ಪೂರ ವ್ಯವಸ್ಥೆ ಮದುವೆ ಆಲ್ರೆಡಿ ಆಪುಂಡು ಆಲ್ರೆಡಿ ಆಪುಂಡು ಪೂರಲ ಆಪುಂಡು ಈ ಪೊಣ್ಣಲ್ಲ ಅಂಚೆ ಪೊಣ್ಣನ ಇಲ್ಲಡೆ ಪೋಪುನ ವನಸ್ಸಿಗೆ ಪಿರ ಬರ್ಪುನ ಇಂಚಿನ ಮಾತ ಕ್ರಮ ಇಜ್ಜಿ ಇಜ್ಜಿ ಇತ್ತು ಇಜ್ಜಿ ತನ್ನ ಹಾಲ್ ಇದ್ದೆ ಅಲ್ಪ ಅರ್ದಿಲೆ ತೊಂಬೋದಾಂಡು ಪೊಣ್ಣನ ಇನಿ ಬಣ್ಣಗ ಮಸ್ತ್ ಕಾಲ ಬದಲಾತಿನ ಕ್ರಮಕ್ಕುಲೆಗೆಲ್ಲ ಬದಲಾತನ ಅತ್ತೆ ಅಂಚ ಅಂಚ ಇಕ್ಕ ಮಾಮಿ ಸಿಕ್ಕೆ ಮಾಮಿ ಸಿಕ್ಕೆ ಪೊಣ್ಣನ ಇಲ್ಲಡು ಮದಿಮಾಯಗ್ ಮಾಮಿ ಮಾಮಿ ಒಂಜಿ ಬಾರಿ ಒಂಜಿ ಮೋಕೆಡ ಒಂಜಿ ಬಲಸುನಿ ಬಲಸುನ ಕ್ರಮ ಬಲಸುದ ಸಮಾಧಾನ ಮಂತ್ ಸಂತೋಷ ಮಂತದೆ ಕೊರ್ಪು ಪೋಪಿ ಐದಕ್ಕ ಅಂಚೆ ಆನಿ ಬೊಕ್ಕ ಮದಿಮಾಲೆ ತೊಂಬರ್ಪೆ ಆನಿ ಬೊಕ್ಕ ಮದಿಮಾಲೆ ತೊಂಪೊಬಿ ಮದಿಮಾಲೆ ಅಡೆಗೆ ಒಟ್ಟು ಒಂಜಿ ಮದಿಮೆದ ಒಂಜಿ ಕಾರ್ಯಕ್ರಮ ಮುಗಿಂಡು ಅಡೆಗೆ ಮುಗಿಯು ಸಾಧಾರಣ ಐದು ಬೊಕ್ಕ ಆಂಡ್ ಇತ್ತೆ ಈ ಮದಿಮೆದ ಈ ಸುರುತ ವರ್ಷ ಸುರುತ ವರ್ಷ ಮದಿಮಾಲ್ ವಾವಾ ತಿಂಗೊಳ್ಡು ಓಲೋಲುಪ್ಪ ಆಂಡನ ಇಲ್ಲಡ್ ಪೊಣ್ಣನ ಇಲ್ಲಡ ಇಂಚವು ಇತ್ತೆ ಪನ್ನಾಗ ಕೆಲವು ಈ ಒಂಜಿ ಐಕೊಂದು ಕೆಲವು ದಿಂಗಾಂಡ್ ಮಲ್ತೆ ಆ ಪನ್ನ ನಿಗಾಂಡ್ ಮನ್ನಾಗ ಈ ಕೆಲವು ಶಾಸ್ತ್ರಗಳ ಪನ್ಪುನವು ಪನ್ನ ಇಂಚಿನ ಪೊರ್ತುಡು ಪೊಣ್ಣು ಇಂಚಿನೆಲ್ಲ ಉಪ್ಪೆರೆ ಪನ್ನ ಈ ಸುಗ್ಗಿ ತಿಂಗೊಳ್ಡು ಸುಗ್ಗಿ ತಿಂಗೊಳ್ಡು ಪೊಣ್ಣು ಅಪ್ಪನೆಲ್ಲ ಉಪ್ಪೆರೆ ಬಲ್ಲಿನು ಆವು ಆಲ ಅಪಗ ಸುಗ್ಗಿ ತಿಂಗೊಳ್ಡು ಕಂಡನ ಇಲ್ಲ ಮಾಮಿನ ಇಲ್ಲ ಉಪ್ಪೋಡು ಕಂಡನ ಒಟ್ಟಿಗೆ ಉಪ್ಪೋಡು ಸುಗ್ಗಿ ತಿಂಗೊಳ್ಡು ಅವು ಒಂಜಿ ವೇಳೆ ಕಡಪುರಂದ ಅಪ್ಪನೆಲ್ಲ ಇತ್ತಂದ ಅಪ್ಪೆಗೆ ದಾದಾನೊಂಜಿ ಸೀಕ್ದು ಸೀಕ ಸಂಕಡನ ಒಂಜಿ ದಾದ ತಾಪತ್ರೆ ಬರ್ಪುನು ಪನ್ಪಿನ ನಂಬಿಕೆ ಬರ್ಪುನು ಪನ್ಪಿನ ನಂಬಿಕೆ ಇತ್ತು ಅಂಚ ಐಕು ಬಡದಕ್ಕಲ ಸುಗ್ಗಿ ತಿಂಗೊಳ್ಡು ಅಪ್ಪನೆಲ್ಲ ಪೊಣ್ಣು ಅನ್ಕೊಲ್ಲ ಒಂದು ಜಾರು ಪೊಣ್ಣ ಮಾಮಿನೆಲ್ಲ ಕಡಪುರಂದಿತ್ತೆ ಅಂಚನೆ ಬೇಸಿಯಾಡ್ಲ ಅಂಚನೆ ಬೇಸಿಯಾಡು ಮಾಮಿನೆಲ್ಲಾಡು ಪೊಣ್ಣು ಉಪ್ಪೆರೆ ಬಲ್ಲಿ ಮಾಮಿನ ಉಪ್ಪೆರೆ ಬಲ್ಲಿ ಪನ್ನಗ ಅವಳು ಅಪ್ಪನೆಲ್ಲಾಡು ಅಪ್ಪನೆ ಪೋಡು ಪಣ್ಣು ಬೇಸಿಯಾಡು ಅಂಚೆ ಬೇಸಿಯಾಡು ಇತ್ತಂದ ಪೊಣ್ಣನ ಇಲ್ಲ ಮೈತಿನಾಗ ಮಲ್ಲ ಮೈತಿನಾಗ ಅಕ್ಲೇ ದಾದನ ಒಂಜಿ ತೋಟಕ್ಕೆ ಬರ್ಪುಂಡು ಒಂದು ತೊಂದರೆ ಬರ್ಪುಂಡು ಐದಾತ್ರ ಪನ್ಪಿನ ಅವಂಜಿ ನಂಬಿಕೆ ಇತ್ತು ಅಂಚ ಬೇಷಾಡ್ಲ ಅಪ್ಪೆನ ಕಡಪು ಐದಕ್ಕೆ ಆಟಿ ಇಡ್ಲ ಅಂಚಿನಿ ಆಟಿ ಒಂದು ತಿಂಗೊಡ್ಲ ಮಾಮಿನ ನಡು ಪಣ್ಣು ಕುಲ್ಲಾರ ಬಲ್ಲಿ ಅಪ್ಪೆಲ್ಲಡೆ ಪೋಡು ಅಂಚ ಆಟಿ ಇಡ್ಲ ಅಂಚಿನ ಆಟಿಡ್ ಪೊಣ್ಣು ಮಾಮಿನೆಲ್ಲ ಇತ್ತಂದ ಐಕೊಂಚ ಪಾತ್ರ ಬಂದು ಮಾಮಿನ ಕಣ್ಣು ಬಿಡವನು ಒಂಜಿ ನಂಬಿಕೆ ಇಲ್ಲ ನಂಬಿಕೆ ಇಲ್ಲ ದುಂಬದ ಕಾಲ ನಂತರ ಬಂಗದ ಪೊರ್ತಲ ಬಂಗದ ಆಟಿದ ತಿಂಗಳು ಪಂಡ ನಮ್ಮ ಇತ್ತದ ಪೊರ್ತರು ಮನ್ಪುನ ನಾಟಿದ ಸಂಭ್ರಮ ಇಜ್ಜಾಣ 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 ಜನಕುಲು ವನಸ್ಸು ತೆನಸಗ್ ಭಾರಿ ಭಂಗ ಬಂಗದ ಪೊರ್ತ ಕೀರಿ ಕಟ್ಟದ ಬರ್ಸ ಬರ್ಪುನ ಪೊರ್ತ ಪೊರ್ತ ಒಲ್ಪಲ ಪಿದೈ ಬೇಲೆಗೆ ಪೋಪುಲೆಕ್ಕಲಜ್ಜಿ ದಾಲ ತಿನ್ಪೆ ತಿನಿಯರೆಲ್ಲ ಎಡ್ಡೆ ಎಡ್ಡೆ ಸುತ್ತಲ ತಿಕ್ಕೊನ ಪೊರ್ತ ಅಪಗಾಲ ನಾರ್ಮಲ್ ಇಲ್ಲ ಬಂಗಾವದ ಆ ಪೊರ್ತುನು ಅಕಲು ಬಾರಿ ಇನ್ನು ಮಲ್ತೊಂತೀರ ಒಂಥರ ಸಂಶೋಧನೆ ಲೆಕ್ಕನೆ ನಮ್ಮ ಪೊರ್ತುಡು ಆಪಿನ ಕೆಲವು ಒಂಜಿ ವೈಪರೀತ್ಯ ನನಗೆ ಈ ಬೇಸಿಯಾಡಿ ಪೊನ್ನು ನಾನು ಒಟ್ಟಿಗೆ ಇತ್ತಿಂದ ಅಲ್ಪ ಮುಖಲೊಂದು ವಿಪರೀತ ಅದು ಮುಖನ ದೇಹ ಆರೋಗ್ಯ ಲಾಲಾಪಿನ ಲಕ್ಷಣ ಸಾಧ್ಯತೆ ಉಂಟು ಈ ಆಟ ಇಡ್ಲಂಚಿನಿ ಆ ಪೊರ್ತು ನಾನು ಪೊಣ್ಣು ಒಟ್ಟಿಗೆ ಇತ್ತಿಂದ ಮುಖನ ದೇಹ ಮುಖನ ಒಂಜಿ ಚಿಂತನದ ಮಿತ್ತಿ ಮುಖಲನ ದೂರದೀಪಿನ ದೃಷ್ಟಿ ಇಡು ಆ ಪೊರ್ತು ತಪ್ಪಾಯಿರಬಾರ್ದು ಆ ಕ್ರಮಕ್ಕನ ಕಣದಿ ನಾವು ಮುಖಲ ಆ ಪೊರ್ತುಡು ಒಟ್ಟಿಗೆ ಪೆರ ಬಲ್ಲಿ ಆಟಿದ ಪೊರ್ತುಡು ಅಂದು ಆಟಿ ಬೇಸ್ಯ ತೆರೆದಾಂಡ ಸಮಾಗಮ ಆಯರ್ದಾಂಡ ಬೊಕ್ಕ ಪುಟ್ಟನಂಚಿತ್ರ ಬಾಲೆ ಪಂಚಿನ ಆ ವರ್ಮ ತಿಂಗೊಲ ಆನಗ ಬಾರಿ ಅರೆಗಲದ ಪೊರ್ತಾದ ಪೊರ್ತಾದುಪ್ಪುಂಡು ಪೊರ್ತಾದುಪ್ಪುಂಡು ಅವು ಪಿರಂಚಿರು ಪೆದ್ದುನಂಚಿತ್ರ ಬಾಲೆಗಲ ಐಕ್ ಒಂಜಿ ಆತ್ ಅನಾಹುತ ಬರ್ಪುಂಡು ಅಂಚಿನ ಅಂಜಿ ಸಂದರ್ಭಲು ಬರ್ರೆ ಬಲ್ಲಿ ಪನ್ಪಿನ ಒಂಜಿ ಜಾಗ್ರತೆ ನಾಕಲು ಅಲ್ಪ ಕಣದಿರ ಈ ಆಚರಣೆ ಒಟ್ಟಿಗೆ ಆ ಜಾಗ್ರತೆ ಎಲ್ಲ ಉಂಡಾಯ್ತು ಜಾಗ್ರತೆ ಎಲ್ಲ ಕೈತೊಟ್ಟಿಗೆನೆ ಪಿರೊಂಜಿಲ್ಲ ಈ ಮದಿಮಾಲೆ ನೀರು ಪಂಡರು ವಾ ತಿಂಗೊಳ್ಡು ಅಪ್ಪೆಲ್ಲಡುಪ್ಪುಡು ವಾ ತಿಂಗೊಳ್ಡು ಕಂಡನೆಲ್ಲಡುಪ್ಪುಡು ತುಂಬ ಮಾತ ಬಿನ್ನಿ ಬೇಸಾಯದ ಬೇಲೆ ಬೇಲೆ ಅಪ್ಪಾಗ ಒಂತೆ ಕಂಡನಿಲ್ಲಡ್ಲ ಉಪಕಾರ ಆವಡು ಅಂತೆ ಅಪ್ಪ ಇಲ್ಲಡ್ಲ ಚೂರು ಉಪಕಾರ ಆವಡು ಐಟವೆ ಬಕ್ಕೊಂಜಿಂಜ ಈ ಪೊಣ್ಣು ಆನನಿಲ್ಲಡೆ ಬೆಂದು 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 ಬಚ್ಚಿದು ಮಾತ ಬಚ್ಚಿದು ಅಪ್ಪಾಗ ಒಂಜಿ ಪೊಣ್ಣಾಗ ಒಂಚೂರು ಉರ್ಸೋತದ ಅಂತ ಒಂದಲ ದಿಕ್ಕೊಂಡಂತ ಐಕು ಬೋಡದಿ ಒಂಜಿ ತಿಂಗೊಳ್ಡು ಅಪ್ಪೆಲ್ಲಡೆ ಪೋಂಡ ಆಟಿಡು ಬಂಗದ ಪೊರ್ತು ಅಪ್ಪ ಅಪ್ಪೆಲ್ಲ ಲೆಕ್ಕ ಬಾರ್ದುಪ್ಪ ಮಗಲು ಬಾರಿ ಬಚ್ಚಿದಾರೆ ಮಗಲ ದಾದನ ಮಲ್ತು ಕೊರಡು ಬಂದ ಅಪ್ಪೆ ದಾನವನು ಇಲ್ಲಾಡಿ ಬಂಗೋಡ ಅಂದಲ್ಲ ತನ್ನ ಮಗಲಿಗೆ ಆಸೆ ಇತ್ತಿನ ವಸ್ತ್ರೇನು ಅಲ್ಪ ಅಪ್ಪೆ ಮಲ್ತದ್ದು ಬಲಸನಂಜಿ ಮಲ್ತು ಕೊರ್ಪಿನಂಜಿ ಅವಕಾಶ ತಿಕ್ಕು ಅಪ್ಪ ಪೊಣ್ಣಗಲೊಂಜಿ ಆಸೆ ಇತ್ತಂದ ಆ ಆಸೆ ಮಾತು ಅಪ್ಪೆನಿಲ್ಲಾಡಿ ಪೋಯರ ಸಾಧಕ ಪೂರ ತಿನ್ಪಿನಗೆ ದಾಲ ಬರೆಗಲ ಆಸೆ ದಾಲ ಇಜ್ಜಿ ಪನ್ಪಿನ ಲೆಕ್ಕೊಡು ಪೂರ ಬಲಸ್ ಮಲ್ತು ಕೊರ್ಪೇರು ಬೋರ್ತಿ ಬೋರ್ತಿ ಮಲ್ತು ಕೊರ್ಪಾರಪ್ಪೆ ಅಂಚ ಈ ಆಟಿನ ಆ ರೀತಿದು ಒಂಜೊಂದು ತಿಂಗಳು ಕಲೆ ಹೊಂದಿತ್ತೇವೆ ನನ್ನತ್ತೆ ಈ ಪಾತ್ರ ಕತೆ ನಮ್ಮ ಇತ್ತೆ ಮುಗಿಪಡಪಂಡು ತಿಪ್ಪಣ್ಣ ಅಂದು ಈ ಮದಿಮೆ ಅಂಡೆ ತೀರು ಇಡೀ ಒಂಜಿ ಮದಿಮೆದ ಒಂಜಿ ಕೆರಮನ ಮಾತ ಪನ್ನೊಂದು ಬರ್ತಾರೆ ಆಯ್ತು ದಿಬ್ಬಣ್ಣದು ಬರ್ತನ ಮದಿಮೆ ಮುಗಿಪನ ಒಂಜಿ ಲೇಸ್ ದಾಟೆ ಉಂಟಲ್ಲ ಬೇತೆ ವಾವ ಸ್ವರೂಪಟ್ಟು ಮದಿಮೆ ಅವಂತುಡು ಮತ್ತೆ ಮದಿಮೆ ಮದಿಮೆಡ್ ಏತ್ ವಿಧಾನ ನಮಕ್ ಬೇತೆ ನಿಜವಾದ ಬೇತೆ ಬೇತೆ ವಿಧಾನ ನಮ್ಮ ಇತ್ತ ಒಂಜಿ ತುಳುವೆರ್ನ ಕಟ್ಟಡ ಒಂಜಿ ಮದ್ಮೆ ಉಂಡು ವೈದಿಕ ರೀತಿದ ಮದ್ಮೆ ಬೇತೆ ಉಂಡು ಅಂಚ ವೈದಿಕ ರೀತಿ ಬೊಕ್ಕ ಮದ್ಮೆ ಪನ್ಪೇರು ಕೆಲವು ಎನ್ಮ ರೀತಿದ ಮದ್ಮೆ ಇತ್ತು ಎನ್ಮ ನಮೂನೆದ ಮದ್ಮೆ ಇತ್ತು ಅನ್ನ ಇಟ್ಟು ಬೇತೆ ಬೇತೆ ಬ್ರಾಹ್ಮ ಆದುಪ್ಪು ದೈವ ಆದುಪ್ಪು ಆರ್ಷ ಆದುಪ್ಪು ಅಂಚೆನೆ ಪ್ರಜಾಪತಿ ಆದುಪ್ಪು ಗಾಂಧರ್ವ ಆದುಪ್ಪು ರಾಕ್ಷಸ ಆದುಪ್ಪು ಅಸುರ ಆದುಪ್ಪು ಪೈಸಾಚಿಕ ಗಾಂಧಾರ ಪಣ್ಣ ಗಾಂಧಾರ ವಿವಾಹ ಪಂಡ ಇತ್ತ ಲವ್ ಮ್ಯಾರೇಜ್ ಅವೇನು ಲವ್ ಮ್ಯಾರೇಜ್ ಅವಿ ದುಷ್ಯಂತ ಶಕುಂತಳ ಮದ್ಮೆ ಕೇಂದುಪ್ಪಾರಿ ದುಷ್ಯಂತ ಶಕುಂತಲೆಗೆ ಅಕ್ಲೆಗ್ ಒನೊಟ್ಟು ಈ ಭೂತ ಒಟ್ಟು ಅಕ್ಲೆಗ್ ಭೇಟಿ ಆಪು ಭೇಟಿ ಆಯ್ನ ಅಲ್ಪ ಅಕಲ್ನ ಗಾಂಧರ್ವ ವಿವಾಹ ಆಪಿನ ಅಕಲ್ನ ಅಕಲ್ನ ಉಳ್ಳಾಯಿಡೆ ಅಕುಲು ಮನಸ್ಸುಡೆ ಮದ್ಮೆ ಅಕುಲು ಅಕಲು ಮದ್ಮೆ ಆವೊಂದು ಆ ದುಷ್ಯಂತೆ ಶಕುಂತಲೆ ಉಂಗಿಲ ಕೊರ್ಪೆ ಆ ನೆನಪು ಬರೋದು ಅಂಚ ಅವೊಂಜಿ ಕತೆ ಅವು ಪನ್ನ ಲವ್ ಮ್ಯಾರೇಜ್ ಅವು ಅಂದ ಕೈ ಪತ್ತಾವನು ಪನ್ನ ಈ ಕೈ ಪತ್ತಾವನು ಪನ್ನಾಗ ಅವು ಪನ್ನಾಗ ಈ ಮದ್ಮೆ ಆದ ಬೊಕ್ಕ ಮದ್ಮೆ ಆದ ಮಾತ ಆಯ್ ಬೊಕ್ಕ ಒಂಜಿ ವೇಳೆ ಪೊನ್ನನ ಕಂಡನ ತೀರ್ದು ಬೋಪುಂಡು ಆ ಥರ ಆನನ ಬಡಿದು ತೀರ್ದು ಬೋಪುಂಡು ಅಂಚ ಇತ್ತಿನ ಸಂದರ್ಭಡು ಅಕ್ಲೆ ಪಿರ ರಡ್ನೆ ಮದ್ಮೆ ರಡ್ನೆ ಸಂದರ್ಭ ಅಪಗ ಅಕಲೆಗ್ ಒಂಜಿ ಜನ ಬೋಡುಂದು ಆಪು ಈ ಆನಾಗ ಆನ ಬೋಡುಂದನಗ ಅಪಗ ಅವು ನೇರವಾದ ಆನೆ ಪನ್ಪಿನ ಲೆಕ್ಕ ಇಜ್ಜಿ ಅಪಗ ಪೊನ್ನ ಆನನ ತಮ್ಮಲೆನ ಅದ್ರ ಬಾವೆನ ಅಕುಲು ಇತ್ತಂದ ಅಕಲ್ಡ ಪನ್ಪೇರು ಇಂಚ ಇಂಚ ಮದ್ಮೆ ಆವಡು ಇಂಚ ಕೊಡೊಂಜಿ ಪೊಣ್ಣು ಬೋಡುಂದು ಪನ್ನ ಅಪ್ಪ ಅಕ್ಕುಲು ಒಲನ ತೂಪೇರು ಈ ಕಂಡನ್ ಸೈದಿನ ಒಲ್ಪಲ ಪೊಣ್ಣು ಉಂಡ ಅಂಚಿ ಕಂಡನ್ ಸೈದಿನ ಪೊಣ್ಣು ಒಲ್ಪಲ ಇತ್ತುಂಡ ಅವೇನು ತೂದು ಪಾತೇರು ಅಕುಲು ಪನ್ನ ಇಂಚ ಎಂಕುಲ ಆನಾಗ ಇಂಚ ಇಂಚ ಅವಳು ಒಪ್ಪಿಗೆ ನಾನು ಅಂಚ ಅಕ್ಕನ ಒಪ್ಪಿಗೆ ತಿಕ್ಕಂಡ ಆ ಪೊಣ್ಣನ ಅಪ್ಪೆ ಪಲಾಯನ ಹತ್ರ ಅಪ್ಪೆ ಅಮ್ಮನ ಅಕ್ಕನ ಒಪ್ಪಿಗೆ ತಿಕ್ಕಂಡ ಒಂಜಿ ದಿನ ಗಂಡು ಮಲ್ಪೆ ಈ ದಿನ ಗಂಡು ಮಲ್ಪದೆ ಪೊನ್ನನ ಇಲ್ಲಡ ರಾತ್ರಿ ಪೊರ್ತುಡು ಆಪಿ ನಾವು ಈ ರಾತ್ರಿದ ಪೊರ್ತುಡು ಅವು ಅಲ್ಪ ಈ ಇಂದಕ್ಕೆ ಒಂಜಿ ಬಾಕಿಲಿಗೆ ತಡ್ಡ್ಯಾಗ ಒಂಜಿ ಕುಂಟು ಪಾಡ್ದು ಈ ಪೊನ್ನನ ಗುಲಾಯಿ ಉಂತಾವೆ ಪೊನ್ನನ ಪಿದಾಯಿ ಉಂತಾವೆ ಪಿದಾಯಿ ಉಂತದ್ದು ಅಲ್ಪ ಈ ಗುರುಕಾರಣಕ್ಕಲು ಉಪ್ಪೇರು ಗುರುಕಾರಣಕ್ಕಲು ಇಜ್ಜಿಂದ ಈ ಮಕ್ಕಳು ಹಿರಿಯಾಕುಲು ಆ ಕೂಳು ಅಕ್ಕಲಿಗೆ ಎರಡು ಜನಕ್ಕಳು ಬೋಧನೆ ಪನ್ನಿಲೆಕ್ಕ ಪನ್ಪೇರು ಅಂದು ಅನ್ನ ಇತ್ನೇಟ ನಿಕ್ಕಲು ಬೇತೆ ಬೇತೆ ಇತ್ತಿನಕುಲು ಬೊಕ್ಕ ನಿಕ್ ನಿನ್ನ ಕಂಡನಿಜಿ ಮಲ್ಲ ಬ್ಯಾಗ್ ಬಡಿದಿಜ್ಜಿ ಅಂಚ ಇನಿರ್ದು ಬೊಕ್ಕ ನಿಕೋಲು ಕಂಡನಿ ಬಡಿದೆ ಅದು ಈ ಸಂಸಾರವನ್ನು ನಿಕೋಲು ನಾಡ ನಡ ಒಟ್ಟಿಗೆ ಇತ್ತದ್ದು ನಡ ನಿಕೋಲ ಜೀವನ ಪರ್ಯಂತರ ನಡಪೋಡು ಪಂಡದು ಅಕ್ಕಲು ಪಾತರ ಪಂಡದಿ ಐದು ಮಕ್ಕಳು ಆ ಕುಂಟದ ಅಡಿಟ್ಟೆ ಈ ಆಣನೆಲ್ಲ ಪೊಣ್ಣನ ಕೈನೇ ಪತ್ತಾವಿರಲ್ಲ ಕೈ ಪತ್ತಾವನಿ ಅಂಚ ಅಂಚ ಕೆಲವರಿನ ಕೈ ಪತ್ತಾವನಿ ಮನ್ಪೆ ನಿಜ ಕೈ ಪತ್ತಾವನ ಅತ್ತಾವು ಕೈ ಪತ್ತಾವನಿ ಕೈ ಪತ್ತಾವನಿ ಬೊಕ್ಕ ಒಂಜಿ ಕರ ಪತ್ತಾವನಿ ಅವು ಕೆಲವು ಸರ್ತಿ ಕೆಲವು ಸಂಶಯ ಗಿಡ ಆಪು ಕರಪತ್ತವನ ಕೈಪತ್ತವನ ಒಂಜೆ ಬಂದಿಗೆ ಅವು ಕರಪತ್ತವನ ಬೇತೀನಿ ಕೈಪತ್ತವನ ಅಂಚೆ ಈ ಕೈಪತ್ತದ ಆಯಿ ಬೊಕ್ಕ ಅಲ್ಪ ಅಕ್ಲೆಗ್ ಒಣಸಾಪುನ ಅಲ್ಪ ಕೋರಿಮಿಂದ ಒಣಸು ಅದು ಮಾತೆರ್ಲ ಆನಿಯ ಪೊನ್ನನು ಇದೆಲ್ಲ ತೊಗೊಂಡ್ಪೇರ ಒಟ್ಟಿಗೆ ಈ ಆನನಿಲ್ಲಾಡೆ ಒಟ್ಟಿಗೆ ತೊಗೊಂಡು ಐದು ಹಾಕಲು ಕಂಡನಿ ಬಡಿದಿಲ್ಲ ಒಟ್ಟಿಗೆ ಉಪ್ಪೇರು ಪಂಡ ನೆಟ್ಟು ಪಿರುವಂಜಿ ನಮ್ಮ ದಾದ ತೆರಿವಲಿಂದ ಪಂಡ ನಮ್ಮ ದುಮ್ಮುದ ಕಾಲಡೆ ಈ ತುಳುನಾಡು ಈ ವಿಧವ ವಿವಾಹ ಪನ್ಪುನ ಒಂಜಿ ವ್ಯವಸ್ಥೆ ಎಲ್ಲ ಇತ್ತು ಬುಡುದು ಪಾಡ್ನಂಚಿ ತನ್ನ ಕೆರಮಲ ತುಳುವೆರಡು ತುಳುವೆರಡು ಇಜ್ಜಾಂಡ್ ಮತ್ತೆ ಪುನರ್ವಿವಾಹ ಆವಲಿ ರೀಮ್ಯಾರೇಜ್ ಆವಲಿ ಅಂತ ನಮ್ಮ ನಮ್ಮ ದೇಶದ ಇಡೀ ಒಂಜಿ ಪರಂಪರೆ ಮತ್ತು ಒಂದು ಪೋನಾಗ ಒಂಜಾತ್ ಸಮಾಜ ಸುಧಾರಕರು ಬರ್ಪೇರು ಅಕ್ಲು ಮಾತ ಒಂಜಿ ಕಾಲಡ್ ರಾಜಾರಾಮ್ ಮೋಹನ್ ರಾಯ್ ಅಕ್ಲು ಮಾತ ಒಂಜಿ ಕಾಲಡ್ ಈ ಕಂಡನಿ ಸೈತನ ಚಿತ್ರ ಪೊಣ್ಣಗ್ ಅಲ್ಲ ಬಾಳು ಅಂಚಿನ ಬಾರಿ ನರಕ ಆಪುನ ಅಂಚಿನ ಪರಿಸ್ಥಿತಿ ಉಂಡು ಈ ದೇಶಡ್ ದೇಶಡ್ ಏತೋ ಸಮುದಾಯ ಎಲ್ಲ ಇಟ್ಟು ಅಕಲೆಗೆಲ್ಲ ಒಂಜಿ ಪಿರ ರೀಮ್ಯಾರೇಜ್ ವ್ಯವಸ್ಥೆ ಆವಡು ಒಂದು ಪನ್ಪನ ಅದ ಬಗ್ಗೆ ಬಾರಿ ಚಳವಳಿ ಮಲ್ತ ಚಳವಳಿ ಮಲ್ತ ಐನೆಲ್ಲ ಅದರ ಬೊಕ್ಕ ಒಂಜಿ ಸಮಾಜ ಒಂಜಿ ದಾರಿದೀಪಲ ಉಂಟು ಪಂಡ ಈರ್ ಪನ್ಪನ ಒಂಜಿ ಕಥೆದ ಪ್ರಕಾರ ಆತನ ಕಟ್ಟುಕಟ್ಟಲದ ಪ್ರಕಾರ ನಮ್ಮ ತುಳುನಾಡು ದುಂಬೆ ಅಂಚಿತರ ಒಂಜಿ ವ್ಯವಸ್ಥೆ ಇತ್ತು. ಅವು ಸಾಧಾರಣ ಎನ್ನ ನಮ್ಮ ತುಳುವೆರಡಲ ಈ ತುಳು ನಾಡು ತುಳು ಸಿರಿ ಇಲ್ಲ ಸಿರಿ ಈ ಸಿರಿನ ಕಥೆಯದ್ದು ಬೊಕ್ಕ ಬತ್ತಿನ ಅಂದು ಪೆರಲ ಸಾಧ್ಯತೆ ಉಂಟು. ಲೇಪಣ್ಣ ಅಡೆಮುಟ್ಟ ಈ ರಡ್ನೆ ಮಜ್ಮೆದ ಒಂಜಿ ಅವಕಾಶ ಇಜ್ಜ ಅಂತ ತೋಜುಡು ನಮ್ಮ ತುಳುವೆರಡಲ ಈ ಸಿರಿ ಬತ್ತಿ ಬೊಕ್ಕ ಸಿರಿ ರಡ್ನೆ ಮದ್ಮೆ ಆಪಾಲು ಕೊರ್ಸ್ ಅಲ್ಪ ರಡ್ನೇ ಮದ್ಮೆ ಆಯಿ ಬೊಕ್ಕ ಅವೇನಾಲೊಂಜಿ ಸಾಮಾಜಿಕವಾದ ಸಾಮೂಹಿಕವಾದ ಆವಳಿ ಪನ್ಪಿನಂಜಿ ತೀರ್ಮಾನ ದೆತೊಂದು ಐದು ಬೊಕ್ಕ ಈ ಇಂದು ಬತ್ತೆ ಬೈದಿನ ಪನಿಯರ ಸಾಧ್ಯತೆ ಸಾಧ್ಯತೆ ಉಂಟು. ಸರಿ ಸರಿ. ಅಂಚ ಪತಿ ಪ್ರಾತ್ಯ ಒಂಜಿ ದಾದ ಮನ್ಪ ಮಾತಾ ಒಂಜಿ ಘಟನಾವಳಿ ಅತ್ತನದಂಡ ಈ ರೀತಿ ರಿವಾಜುಲು ಕಟ್ಟುಕಟ್ಟಲೆ ಐತ ಪಿರಾವುಡ್ಲೊಂಜಿ ಅರ್ಥ ಸಂದೇಶ ಚರಿತ್ರೆ ಪರಂಪರೆ ಮತ ಒಪ್ಪುಂಡು ಉಂಟು ಉಂಟು ಅಂತ. ತಿಮ್ಮಪ್ಪಣ್ಣ ನಮ್ಮ ಬಾರಿ ಶೋಕದ ಪಾತ್ರ ಕತೆ ಮದಿಮೆ ಮದಿಮೇಡು ಮದಿಮೆದ ಲೇಸು ಲೇಸು ದೆಪ್ಪುನಿ ದುಂಬು ಎಂಚ ಆಯ್ತ ಪೊರ್ಲು ದಾನೆ ಐತ ಗಮ್ಮತ್ತು ದಾನೆ ಐತ ಗಾಂಭೀರ್ಯ ದಾನೆ ಈ ಮಾತ ವಿಚಾರನ ಬಾರಿ ಪೊರ್ಲುಡೆ ಇನಿ ಇರು ನಮ್ಮ ತುಂಬುದಿಯಾರು ಯಾನ್ ಈ ಒಂಜಿ ಪಾತ್ರ ಕತೆನ ತುಳು ತುಡಾರು ತುಳುಟು ಪಾತೆರ್ಗ ಈ ಒಂಜಿ ಪಾತ್ರ ಕತೆನ ಮುಗಿಪನ ಪೊರ್ತುಗು ಯಾನ್ ಇರೆಗ್ ಬಾರಿ ಮೋಕೆಡ್ ಸೊಲ್ಮೆ ಸಂದಾವೊಂದುಲ್ಲೆ. ಸೊನ್ನೆ ಮಾತಾ ವೀಕ್ಷಕರ ಸೊನ್ನೆ ಬಂದಲೆ ಈ ಒಂಜಿ ಪಾತ್ರ ಕತೆನಡೆ ಮುಗಿತೊಂದುಲ್ಲ ಸೊಲ್ಮೆಲು.